ಒಳ್ಳೆ ರೀತಿಯಲ್ಲಿ ಜನರಿಗೆ ಮನದಟ್ಟು ಮಾಡಿಸಲಿಕ್ಕೆ ಅಂತೇಳಿ ಮಾಡಿರುವಂತಹ ನಾಟಕ. ಈ ಶಾರದಾ ಆರ್ಟ್ಸ್ ಐಸಿರಿ ತಂಡದಿಂದ ಮೂಡಿ ಬಂದಿರುವಂತಹ ಈ ಜೈ ಬಜರಂಗಿ ನಾಟಕ ಎಲ್ಲರೂ ನೋಡಬೇಕು. ಯಾಕೆಂದರೆ ಇದು ಇವತ್ತು 9ನೇ ಪ್ರದರ್ಶನ ಆಗಿದೆ. ಇದು ಇನ್ನಷ್ಟು ಪ್ರದರ್ಶನ ಕಾಣಲಿ. ಇದನ್ನು ಇವತ್ತು ಒಮ್ಮೆ ನೋಡಿದವರು ಇನ್ನೊಂದು 10 ಜನರಿಗೆ ಹೇಳಲಿ, ಆ ಒಂದು ತಂಡವನ್ನು ಪ್ರೋತ್ಸಾಹಿಸಿ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಸಮಾಜ ಒಂಜಿ ಪರಿವರ್ತನೆ ಮನ್ಪರೆ ಜಾಗೃತಿಯಾರೆ ಈ ನಾಟಕ ಒಂಜಿ ಕಾರಣ ಅಂದು ಆ ಒಂದು ಪನ್ಪನೆಲ್ಲ ಈ ಸಂದರ್ಭಡ್ ಏನು ಪನೊಂದು ಈ ನಾಟಕಕ್ಕೆ ವಿಶ್ವ ಹಿಂದೂ ಪರಿಷತ್ ಪರವಾದ ಸಂಪೂರ್ಣವಾದ ಬೆಂಬಲ, ಸಂಪೂರ್ಣವಾದ ಸಹಕಾರ, ಪ್ರೋತ್ಸಾಹವೆಲ್ಲ ಎಂಕ್ಲ ಕಡೆ ಹಿಡಿದು ಕೊರ್ರೆ ಎಂಕ್ಲು ಪ್ರಯತ್ನ ಮಲ್ಲ. ಜೈ ಬಜರಂಗ ಬಲಿ ದಾದೋಪು ವಿಶೇಷತೆ ಬಂಡ ಒಂಜಿ ಹಿಂದೂ ಸಮಾಜ ತೂಡೈನಂಚಿನ ಒಂಜಿ ಡ್ರಾಮಾ ನಾಟಕ ನೆಟ್ ಏರಿಯಾಗ್ಲ ಬೇಜಾರಾಪುಜಿ. ಇವನ್ ಬೇತ ಧರ್ಮದಕ್ಕೂ ಬತ್ತುಕೊಂಡಲ್ಲ ನೆಟ್ ಆಗ ಆ ಜನಕ್ಕೆ ಬೇಜಾರಾಪುಜಿ ಬಂಡ ಆತ್ ಕಾನ್ಫಿಡೆನ್ಸ್ ಪನ್ಪೆ ಇತ್ತದ ಪ್ರಸಕ್ತ ವಿದ್ಯಮಾನಗೂ ಬೋಡುತ್ತಿನಂಚಿನ ಒಂಜಿ ಟಾಪಿಕ್ನಿಗೆ ತೊಂದು ಅತ್ಯದ್ಭುತವಾದ ನಾ ಭೂತೋ ನಾ ಭವಿಷ್ಯತಿ ಬರ್ರಯ್ಯಾವು ಅಂಡ ಇದಮುಟ್ಟದು ತಿನ್ನಟ್ಟೊಂಜಿ ಅತ್ಯುತ್ತಮವಾದ ನಾಟಕ. ಬೊಂಬಾಟ್ ಸಿನಿಮಾ ದುಬ್ಬಿನಂಚಿನ ಮಾತ ತುಳು ಪ್ರೇಕ್ಷಕರ್ಲ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು. ಯಾನಿ ಕುಡ್ಲದ ಟೌನ್ ಹಾಲ್ಗೆ ಬೈದೆ ಇಡೆಗೆ ದಾಯ ಬೈದೆ ಅಂದಕ್ಕೆ ಎನ್ನಾಗ ಶಾರದಾ ಆರ್ಟ್ಸ್ ಮಂಜೇಶ್ವರ ಒಂದುವೇ ತಂಡದ ಐಸಿರಿ ಕಲಾವಿದರು ಮೊಕ್ಕಲ್ನ ಈ ವರ್ಷದ ಹೊಸ ಒಂಜಿ ನಾಟಕ ಜೈ ಬಜರಂಗ ಬಲಿ. ಈ ಒಂಜಿ ನಾಟಕದ ಕುಡ್ಲದ ಪುರಭವನದ ಪ್ರಥಮ ಪ್ರದರ್ಶನಕ್ಕೆ ನಮ್ಮ ಇನಿ ಬೈದ ಈ ನಾಟಕ ನೆಡ್ದುಂಬು ಎನ್ಮ ಕಡೆ ಪ್ರದರ್ಶನ ತೋಜಿದೀನು ತೂಯಿನಲ್ಪ ಮಾತೆರ್ಲ ಒಂಜಿ ಸ್ಟ್ಯಾಂಡಿಂಗ್ ಓವೇಷನ್ ಆದಿಪ್ಪಡು ಜನಕ್ಕುಲು ಆತ್ ಖುಷಿ ಪಡೆತಿನಂಚಿನ ನಾಟಕ. ಸೊ ಕುಡ್ಲದ ಟೌನ್ ಹಾಲದ ಪ್ರಥಮ ಪ್ರದರ್ಶನಕ್ಕೆ ಒಂಜಿ ಬೇತನೆ ಮಾನ್ಯತೆ ಉಂಡು. ಸೊ ಇನ್ನಿತ್ತ ಈ ಕಾರ್ಯಕ್ರಮನ ಅರ್ಪಿಸೋ ಒಂದು ಪುಣ್ಯರಂದಿಗೆ ಎನ್ನಾಗ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ದಕ್ಕಲು. ಸೊ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮ ಇನ್ನು ಬೈದ ಕಾರ್ಯಕ್ರಮ ಎಂಚ ನಡಪುಂಡು ಏರ್ಮತ್ತ ಬರ್ಪೇರು ಅಂಚೆನೆ ಈ ಒಂಜಿ ಸಾಂಸಾರಿಕ ನೀತಿಬೋಧಕ ನಾಟಕ ತೂಯಿನಂಚಿನ ವೀಕ್ಷಕರು ಈ ನಾಟಕದ ಬಗ್ಗೆ ದಾದ ಪನ್ಪೇರು ಬಂದು ಕೇನೊಂದು ಬರ್ಕ ಅಂಚೆನೆ ಗ್ರೀನ್ ರೂಮುಗಳ ಪೋಪ್ಯಾನ್ ಕಲಾವಿದರು ನಿರ್ದೇಶಕರು ಬೊಕ್ಕ ಏರು ತಂತ್ರಜ್ಞರು ರಕಲ್ಡಲ್ಲ ಅನ್ ಪಾತಿರ್ಪವೆ ಬಲೆ. ಎಸ್ ನಮ್ಮ ಒಟ್ಟಿಗೆ ತುಳು ರಂಗಭೂಮಿದ ಒಂಜಿ ಇತ್ತದ ಬಾರಿ ಪುಗಾರ್ತದ ಒಂಜಿ ನಿರ್ದೇಶಕಿ ಬರಹಗಾರ ಏನಂಚಿನ ವಿಕ್ಕಿ ದೇವಾಡಿಗೆ ಒಲ್ಲೆರು ಸುರುಕಾದರೆಗೆ ನಮಸ್ಕಾರ ಬನ್ನೊಂದುಲ್ಲ ಎಂಚೊಲ್ಲರ್ ಸೂಪರ್ ಇವೆಂಚಲ್ಲರ್ ಯಾನ್ ಸೌಖ್ಯ. ನಮ್ಮ ಆಡಿಯನ್ಸ್ಗೆ ಖಂಡಿತವಾದ್ಲ ಗೊತ್ತುಂಡು ಪರಿಪ್ಪುದಪ್ಪೆ ಜಲದುರ್ಗೆ ಬನ್ಪುನಂಚಿನ ಸೂಪರ್ ಹಿಟ್ ಡ್ರಾಮಾ ಬರೆಯಿನಂಚಿನ ನಿರ್ದೇಶನ ಮಂತಿನಂಚಿನ ನಿರ್ದೇಶಕರ ಮೇರ್ನ ರಡ್ಡನ ನಿರ್ದೇಶನದ ಒಂಜಿ ನಾಟಕ ಶಾರದಾ ಆರ್ಟ್ಸ್ದ ಐಸಿರಿ ಕಲಾವಿದರು ತಂಡಗೆ ಈ ಸಲ ಬರೆತೆರ್ಮೇರು ಜೈ ಬಜರಂಗ ಬಲಿ ಎಂಚಿನ ಉಂಡು ನೆತ್ತ ಉಲಾಯಿಡ್ ನೆಂಕ್ಲು ಪುದರ್ಕೆಯಿಂದ ನಿಕ್ಲ ಪ್ರಚಾರ ಎನ್ಮ ಪ್ರದರ್ಶನ ತೂತ ದಾದ ಉಪ್ಪು ನೆಟ್ಟು ಒಂದೆಟ್ಟು ವಿಶೇಷ ಆದಾದ ಬಂದಾಗ ಪೌರಾಣಿಕ ನಮ್ಮ ಕೆಲವೊಂದು ಡ್ರಾಮ ತೂತ ಜೈ ಬಜರಂಗಬಲಿ ಮಸ್ ಹನುಮಂತನ ವಿಷಯದ ಮಸ್ ಡ್ರಾಮ ತೂತ ಹೆಂಗೊಂದು ಆಸೆ ಇತ್ತು ಈತ ನಮ್ಮ ಜಲದುರ್ಗೆ ಮಲ್ತೀನಿ ನಾವು ಫುಲ್ LED ಮಲ್ತೀನಿ ಅಂಚಾದ ಒಂಜಿ ಸಾಮಾಜಿಕ ಈ ಒಂಜಿ ಹೊಸತನ ದಾದನ ತೋಜಾವಡು ಜನಕ್ಲೆಗ್ ಇಷ್ಟಾಪಿಲಾಗ ಮುಟ್ಟೋಡು ಮಲ್ಪಿನ ಒಂಜಿ ಹೊಸ ಪ್ರಯತ್ನ ಒಂಜಿ ನೆಟ್ಟು ಮಲ್ದ ಅಂಚ ಜನಕ್ಕೂ ಲೈನಾತ್ ಬರ್ತದ ತೂದು ಪ್ರೋತ್ಸಾಹ ಮಾಡ್ಕೊಡು ಅಂತಿದ್ದೆ. ಇತ್ತೆ ಈ ಕಾಮಿಡಿ ಸಾಮಾಜಿಕ ಪೂರ ಉಪ್ಪುನಗೊಂಡತೆ ಇತ್ತ ಡೆವೋಷನಲ್ ಡ್ರಾಮಾದಂಚಿ ಜನಕ್ಕುಲು ಅಂತೆ ಪಜ್ಜೆ ಪಾಡೊಂದು ಉಲ್ಲೇರು ಜನಕ್ಲೆಗ್ಲ ಇತ್ತೆ ಭಕ್ತಿ ಆದಿಪ್ಪಡು ದೇವೇರ್ನ ಮೆತ್ತದ ಆಸಕ್ತಿ ಒಂಜಿ ದೈವಲ್ಲದ ವಿಷಯ ದೇವೇರ್ನ ವಿಷಯ ಕತೆಕ್ಲೇನಕ್ಕೆ ಏನಾರೆ ಎಂಚದೆತ್ತರ್ನೆತ್ತ ಮೂಲ ಕತೆ ಒಲ್ತುರ್ದು ಎಂಚಿನ ದಾದ ಜೈ ಬಜರಂಗ ಬಲಿ ಬಂಡ ಶ್ರೀರಾಮನ ಕತೆನ ಹನುಮಂತನ ಕತೆನ ಎಂಚ ಹೂ ಪುರಾಣದ ಎಂಚದೆತ್ತರ ಹನುಮಂತನ ಕಥೆನಿ ವಿಷಯ ಬಂದಾಗ ಇತ್ತ ಹನುಮಂತೆ ಇಂಚ ಒಂಜಿ ದೇವರ ನಮ್ಮ ಆರಾಧನೆ ಮಾಡ್ತಾನೆ ಅಂಚನೆ ಹನುಮಂತನ ಪತೊಂದು ಈ ಇತ್ತದ ಕಲಿಯುಗಡ್ ಎಂಚ ದೇವರಿಗೆಲ್ಲ ಕೆಲವೊಂದು ಟೈಮ್ ಉಂಡು ಎಂಜ ಪನ್ಪೇರ ನಮಗೊಂದು ಅಹಂಕಾರ ಜಾಸ್ತಿ ಅನ್ನಾಗ ನಮ್ಮ ದೈವದೇವರು ಇಜ್ಜಿ ಪನ್ಪಿನ ಒಂಜಿ ಆ ಸ್ಟೇಜಿಗೆ ಬರ್ಪ ಅಪ್ಪಗ ಅಕಲು ಉಲ್ಲೇರು ನಲ್ಲಲ್ಲ ಉಲ್ಲೇರು ಅಕಲ ಶಕ್ತಿ ಉಲ್ಲೇರು ನಮ್ಮನ್ನು ತೂಪಿನ ನನೋರಿ ಉಲ್ಲೇ ಪನ್ಪಿನ ಒಂಜಿ ಆ ಪೋಡಿಗೆ ಉಂಡತಿ ಅವೇನು ಪುಟ್ಟ ಯಾರಿಗೋಸ್ಕರ ನನೋರ ಈ ಒಂಜಿ ಡ್ರಾಮಾನ ಒಂಜಿ ಈ ರೀತಿ ಒಂಜಿ ಪ್ರಯತ್ನ ಮಲ್ತೀನಿ. ಎಸ್ ಫಸ್ಟ್ದ ಡ್ರಾಮಾ 75 ಶೋ ಕ್ರಾಸ್ ಆದ ನೂದೆತ್ತಂಚಿ ಪೋವೊಂದುಂಡು ಪರಿಪ್ಪುದಪ್ಪೆ ಜಲದುರ್ಗೆ ಸಂಪೂರ್ಣ LED ಮಯವಾಯಿನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಪ್ರಯತ್ನ ಅಲ್ತಿರ್ದು ರಡ್ಡನೆ ಪಜ್ಜೆಗೆ ಬರಿಯಾರ ಅನ್ನಾಗ ಏತ್ ಬದಲಾವಣೆ ಕನದರ್ ಬೊಕ್ಕ ಆ ಡ್ರಾಮಾ ಬರೆದು ಅವ ಪ್ರದರ್ಶನ ಈರು ದಾದ ತಪ್ಪುಲೇನು ತಿದ್ದೊಂದರ್ ಈ ನಾಡು ಬಂದಾಗ ಸತ್ಯ ಈಜಲ್ಲ ಒಂಜೊಂಜಿ ನಮ್ಮ ಸ್ಟೆಪ್ ಮಲ್ತೊಂದು ಬೈಲಕ್ಕನಿ ಕೆಲವೊಂಜಿ ತಪ್ಪು ಅವೇನು ಸರಿ ಮಲ್ಪೇರ ಅವಕಾಶ ಈಗ ಒಂದು ಉದಾಹರಣೆ ಬಂದಾಗ ಶಾರದಾರ್ಸ್ದ ಒಂಜಿ ಫ್ಯಾಮಿಲಿಗೆ ಸೇರ್ನು ಬಂದು ಅವಳು ಒಂಜಿ ಮಲ್ಲ ವಿಷಯ ಬೆನಕಾಡ್ಸದ ಫ್ಯಾಮಿಲಿ ಒಂದು ಜಲದುರ್ಗೆ ಒಂದು ನಾಟಕ ಮಲ್ತುಪ್ಪನ ಅವದಾದ ಅನ್ಪನ್ನಾಗ 28ನೇ ವರ್ಷದ ಬೆಳ್ಳಿ ಹಬ್ಬದ ಸಂಭ್ರಮಗೂ ಆಟ ಮಲ್ಪಡು ಒಂದು ಕೃಷ್ಣನಾಗ ಆಸೆ ಇತ್ತು ನನಗೆ.
ಸೊ ಅಂಚ ಆರು ಆಟ ಆರಿಗೆ ಕರೆಕ್ಟ್ ಡೇಟ್ದ ಒಂಚ ಸಮಸ್ಯೆ ಅನ್ನು ಬಂದು ಎಂಕ್ ಕಾಲ್ ಮಾಡ್ತಾರೆ ಇಂಚ ಡ್ರಾಮಾ ಜಲದರಿಗೆ ಏನಾರ ಮಲ್ಪೋಡು ಬಂದು ಅಂಚಾರು ಮಲ್ಪೋಡು ಒಂದು ಬನ್ನೇಕು ಮಲ್ತಾ ಅವಳು ಜಲ ಅರೆಗ್ಲ ಅರ್ನ ತಂಡಗ್ಲ ಅರ್ನ ಏತು ಫ್ಯಾಮಿಲಿಯಲ್ಲಿ ಅಲ್ಲಿಗೆ ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಅಂತ ಅದನ್ನ ದೈವ ದೇವರನ್ನ ಒಂಜಿ ಮಸ್ತ್ ಒಂದು ಕಾರ್ಣಿಕದ ಬಗ್ಗೆ ಗೊತ್ತಾನ ಅವರಿಗೆ ಅವೆಂತೂದು ಎಂಕಾರು ಕಾಲ್ ಮಾಡ್ತೀರಿ ಒಂಜಿ ದಿನ ಅವರ ಪೂರ್ವ ಪ್ರದರ್ಶನ ಯಾಕೆಂದ್ರೆ ಇಂಚೆಂಚ ಒಂಜಿ ಅನ್ನೊಂಜಿ ಒಂಜಿ ಡ್ರೀಮ್ ಉಂಡು ಇಂಚೆಂಚ ಒಂಜಿ ರಫ್ ಬರೆದಿತ್ತೆ ಇಂಚೆಂಚ ಮಲ್ಪೊಡು ಬಂದ ಆಸೆ ಉಂಡು ಅವು ಎಣ್ಣೆಲೆ ಕೊಡು ಆರು ಏನು ಪಾತ್ರೆಲೆ ಕೊಡು ಎಣ್ಣೆಲೆ ಕೊಡು ಆರು ಒಂಜಿ ಕಾಲೇಜಿನ ಒಂಜಿ 7 ವರ್ಷದ ಪಿರೋದ ಒಂಜಾರನ ಕನ ಅವೇನಿಗೆ ಮಲ್ಪೊಡು ಒಂದು ಆಸೆ ಇರ್ತದೆ. ಸೊ ಅಂಚೆ ಹಿಂಗೆ ಕಾಲ್ ಮಾಡ್ತಾರೆ ಇಂಚೆ ಮಲ್ಪಕಂದ ಅಂಚ ಒಂಜಿನ ಒಟ್ಟಿಗೆ ಹೋಗೋದು ಬರೆದು ಇದೊಂಜಿ ಮಲ್ತ ಒಂಜಿ ಪ್ರೋತ್ಸಾಹ ಆತೆ. ಎಸ್ ಮಲ್ಲ ತಂಡ ಇರೆಗಳೊಂಜಿ ವಿಶೇಷವೇನಂಚಿನ ಅವಕಾಶ ಕೊಡ್ತೀರಿ ಇರ್ಲ ಇತ್ತ ರಂಗಭೂಮಿಡು ಪುದರ್ ಮಂತೊಂದುಲ್ಲರು ನನಲ ಎಡ್ಡೆ ಇರ್ನ ಒಂಜಿ ಬರವಣಿಗೆ ಎಡ್ಡೆ ಕಥೆಕುಲು ಬತ್ತದು ತುಳು ರಂಗಭೂಮಿಡು ಇರ್ಬ ಮಲ್ಲ ಸ್ಥಾನ 2 ಬಂದೆಗಳು ಶುಭ ಹಾರೈಸುವ. ಜೈ ಬಜರಂಗ ಬಲಿಲ ನೂದು ಪ್ರದರ್ಶನ ಕ್ರಾಸ್ ಔಟ್ ಬಂದು ಶುಭ ಹಾರೈಸುವ. ಖಂಡಿತ ನೆಕ್ ನಿಕಲ್ನ ಸಂಪೂರ್ಣ ಆಶೀರ್ವಾದ ಬೋರ್ಡು ದಯಪನ್ನಗ ಇಂಚಿನ ಪೂರ ನಾಟಕ ಮಲ್ಪನ ಆತು ಸುಲಭ ಇಜ್ಜಿ ನೆಕ್ ಸುರುಕಾದ ಖರ್ಚಿಲ್ಲ ಜಾಸ್ತಿ ನೆಟ್ ಒಂದು ಎಫರ್ಟ್ಲ ಜಾಸ್ತಿ ಅಂಚಾದ ಕಲಾವಿದರು ಕಲಾಭಿಮಾನಿಗಳು ಬರ್ತದೆ ನೆಕ್ ಒಂಜಿ ಆಶೀರ್ವಾದ ಮಲ್ತಾರೆ ರೈಡದ ಮಲ್ಲ ಓಲ ಈ ಖರ್ಚಿ ಕಾಸಿದ್ರು ಅವುಪುರದಲ್ಲ ತೋಜಿ ಅಂಚಾದ ಹೆಚ್ಚಿನ ಸಂಖ್ಯೆ ಹೊರ ಬರ್ತದೆ ತೂದು ಎಂಕ್ಲಿನ ಆಶೀರ್ವಾದ ಮಲ್ಪಲೆ ನಾಟಕ ಬುಕ್ಕಿಂಗ್ ಮಲ್ಪಲೆ ಅಷ್ಟೇ. ಎಸ್ ಥ್ಯಾಂಕ್ ಯು. ಎಸ್ ನಮ್ಮ ಒಟ್ಟಿಗೆ ಶಾರದಾ ಆರ್ಟ್ಸ್ ಮಂಜೇಶ್ವರ ಈ ತಂಡದ ಮಾಲಕೆರೆ ನಂಚಿನ ಕೃಷ್ಣ ಜೆ ಮಂಜೇಶ್ವರ್ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಸರ್ ಸುರುಕಾದ ನಮಸ್ತೆ ಎಂಚೊಲ್ಲರು ಆರಾಮ ತೊಂದರೆಜ್ಜಿ ನಿಖಿಲ್ನ ಅವರ ಆಶೀರ್ವಾದ ಕಲಾಭಿಮಾನಿಗಳ ಆಶೀರ್ವಾದ ಖಂಡಿತ. ಜೈ ಬಜರಂಗ ಬಲಿ ಟೈಟಲ್ ಕೆನ್ನಗನೆ ಪವರ್ಫುಲ್ ಹನುಮಂತ ದೇವರನ ಒಂಜಿ ಎನ್ನಗ ಬನ್ನೆ ಬೆಟ್ಟಿಗೆ ನಮಕೊಂಜಿ ಮೈಟ್ ಒಂಜಿ ರೋಮಾಂಚನ ಒಂಜಿ ವೈಬ್ ಬರ್ಪುಂಡೆ ಖಂಡಿತವಾದ್ಲು ಆ ಒಂಜಿ ಟೈಟಲ್ ದೀತಾರೆ ದಾಯಗಾದ ಟೈಟಲ್ ಈ ನಾಟಕಕ್ಕೆ ದಯನೊಂಜಿ ಏನೊಂಜಿ ಹಿಂದೂ ಕಾರ್ಯಕರ್ತೆ ಧೈರ್ಯಡು ಬನೋಲಿ ಹಿಂದೂ ಕಾರ್ಯಕರ್ತೆ ಅಯೋಧ್ಯದ ಕರಸೇವಕಿ ಹಿಂಗೆ ದುಂಬುಡ್ದುಕೊಂಡು ಒಂಜಿ ಹಿಂದೂ ಧರ್ಮದ ಬಗ್ಗೆ ಒಂಜಿ ನಾಟಕ ಬರೆಯೋಡು ಏನು ಕಲಾಭಿಮಾನಿಯಲ್ಲಿ ಕೊರಡುಂದು ಸುಮಾರು ವರ್ಷ ಒಂಜಿನ ಕಣ ಆ ಕಣ ಈ ಸರ್ತಿಯನ್ನು ಕೂಡ್ದು ಬೈದೇನ್ರಿ ಒಂಜಿ ಅಚಾನಕವಾದ ಹನುಮ ಜಯಂತಿ ಟೈಟಲ್ ಬುಡ್ನೇನು ಟೈಟಲ್ ಬುಡ್ದುಲ ಮಸ್ತ್ ಆಲೋಚನೆ ಮಲ್ತೆ ಇಂಚ ಬರೀಪುಣು ಆಲೋಚನೆ ಮಾಡ್ತಲ್ಲ ಸ್ಕ್ರಿಪ್ಟಿಗೆ ಬರ್ಪುಚ್ಚಿ ಟೈಟಲ್ ಬಿಡ್ರೆ ಸುಲಭ ನಂಗೆ ಅವು ಸ್ಕ್ರಿಪ್ಟಿಗೆ ಇಂಚ ಮಾಡ್ತಲ್ಲ ಬರೋಂದುಚ್ಚಿ ಅಂಚ ಕೆಲವು ಜನಟ ಅಭಿಪ್ರಾಯನ ಕೇಳೊಂದು ಬತ್ತೆ ಇಂಚ ಬರೀಪುಣು ಅಂಚ ಕೆಲವು ಜನ ಅಭಿಪ್ರಾಯ ಕೊರ್ನ ಒಂಜಿ 2 ಜನ ಬರೆಯರು ಇಂಕ್ಲ ಸೇರು ಮಣ್ಣಕ್ಲ ಲಾಸ್ಟ್ ಮೂಮೆಂಟ್ಗೆ ಬರಂದೆ ಕುಲ್ಲಿಯರು ಅಂಚ ಏನು ಇಶೇಂಜಿನ ಅಂಡ ಇಕ್ರಮ್ ದೇವಾಡಿಗೆ ಚಿತ್ರಪುರ ಕೊರಿಪು ತಪ್ಪೆ ಜಲದ ನಿರ್ದೇಶಕರು ಆಡೊಂಜಿ ಸುಮಾರು ಸುಮ್ಮನೆ ತುಂಬ ಒಂಜಿ ಪಾತಿರ್ದಿತ್ತೆ ಇಕ್ರಮ್ ನಮ್ಮ ಒಂಜಿ ಡ್ರಾಮಾ ಮಲ್ಪುಗ ಇರೊಂಜಿ ಯುವ ನಿರ್ದೇಶಕ್ಕೆ ಏನೊಂಜಿ ಪರ ರೈಟ್ರ್ ನಮ್ಮ ತುಕೊಂಜಿ ಡ್ರಾಮಾ ಮಲ್ಪುಗ ಒಂಜಿ ಇಂಚೆ ನಿಂಗೆ ಪಾತಿರ್ದಿತ್ತೆ ಅಪ್ಪ ನಿಂಗೆ ಕುಸಲ್ಗೆ ಪಾತಿರ್ದೆ ನಾವು ಸರ್ ತೂಕ ಇರ್ಲಿಪ್ಪಲಿಂದು ಆರು ಸಡನ್ ಹಿಂಗೆ ಕಾಲ್ ಮಾಡ್ತೀರಿ ಮಾಸ್ಟರ್ ಈ ರಾಣಿಂಜಿ ಡ್ರಾಮಾ ಬರೇಕ ಬಂತಾರತ ದಾನೇನಂದು ಏನಪ್ಪ ಗಡ್ಡೆ ಇಜ್ಜಿ ಕ್ರಮ ಟೈಟಲ್ ಬರೋ ಬಿಡ್ದಾತಂದು ಡ್ರಾಮಾ ಬರೆಯೋಡು ನಾನು ಸ್ಕ್ರಿಪ್ಟಿಗೆ ಬರ್ಪಿಚ್ಚಿ ಅಂದೆ ನಾನು ಎಲ್ಲೇನೆ ಬರ್ಪೇಂಡಿರು ಅಂಜೆ ಎಲ್ಲರೂ ಕೊಡೋದು ಹಿಂಗೆ ಎನ್ನ ಸ್ಟೋರಿ ಮನಸ್ಸರು ಉಂಡು ಆ ಸ್ಟೋರಿನ ಏನಾರಲ್ಲ ಮಸ್ತ್ ಡಿಸ್ಕಸ್ ಮಾಡ್ತಾ ಸೂಪರ್ ಉಂಟಿ ಅಂದಲ್ಲ ಎಲ್ಲಿಯ ಮಾಡ್ರಿ ಮಲ್ಲ ಮಾಡ್ರಿ ನೀವು ಮಲ್ಪೋಗ ಅಂದ ಅಂಚೆ ಏನಾರಲ್ಲ ಕೊಳೊಂದು ಮಾಡದಾನಿ ಸ್ಕ್ರಿಪ್ಟ್ ಬರೆಯೊಂದು ವಿಷಯ ಉಂಟು ನಮ್ಮ ಮನಸ್ಸರು ಬರೆಯೊಂದು ಪೋಯಿನಿ ಒರ್ಮ ಸೀನ್ ಇಂಕ್ಲೆಗೆ ಒಂಜಿ 15-20 ದಿನೊಟ್ಟು ಎಂಚ ಆತನಂದಿಚ್ಚಿ ಐಡ್ದು ಕಂಚೂರು ಕೂಡ ಜಾಕ ಬೂರ್ಲು ಅವಾದಾದ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಉಂಟು ಪ್ರಾಕ್ಟೀಸ್ ಎಲ್ಲ ಬಾರಿ ಪೊರ್ಲುಡು ಪೋಣಿ ಇಂಕ್ಲೆ ನೆನತಿನ ಹೆಚ್ಚ ಪ್ರಾಕ್ಟೀಸ್ ಆರ್ಟಿಸ್ಟ್ ರೆಡಿ ಒಂದು ಬಾರಿ ಪೊರ್ಲುಡು ಬತ್ತಿರು ಅವಳು ಒರ್ಮ ಸೀನ್ ಗತ್ತನಕ ಒಂಚೂರು ಒಯ್ತ ಪತ್ತ ಒಂದಿತ್ತು ಇಂಕ್ಲ ಮನಸ್ಸರಿ ವಿಕ್ರಮ್ ಪ್ರಾಕ್ಟೀಸ್ ಬಾರಿ ಫಾಸ್ಟ್ ಬಂದು ಮಾಸ್ಟರ್ ಡ್ರಾಮಾ ನಂಗೆ ಬೇಗ ರಿಲೀಸ್ ಬಂದ್ಪೋಲಿ ಅಷ್ಟೇ ಮಿಂಗ್ ಬರ್ಚ ಈಗ ದುಂಬೆ ಮಲ್ಪುಗ ಅಂದೆ ಹಾಗೆ ನಂಡೆ ಇರೊಂಜಿ ಡೇಟ್ ಬಿಡ್ಲಿ ಇಜ್ಜಿ ಅವು ನಮ್ಮ ಒಂಜಿ ಜುಲೈ ಲಾಸ್ಟ್ಗೆ ರಿಲೀಸ್ ಮಾಡ್ಬೇಕಂದ್ರೆ ಡೇಟ್ ಇಂಕ್ಲೆ ಕೊರ್ದಾನಕ 1 ತಾರೀಕು ಕಟ್ಟ ಈ 1 ಸೀನ್ದು ಡ್ರಾಮಾ ದುಂಬು ಹೋಗ್ಪುಜಿ ಎಂಚ ಅಂತಲ್ಲ ಆಗ ವಿಕ್ರಮದ ಆದನು ದುಂಬು ಹೋಗ್ಪುಜಿ ಇಂಕ್ಲೆ ಸೀದಾ ಅಡ್ಡಿಯಾರು ಆಂಜನೇಯ ಸ್ವಾಮಿ ನಾಟಿಪೋದು ಕೈ ಮುಗಿದು ಬತ್ತ ವೀರಾಂಜನೇಯ ಪೋದು ಕೈ ಮುಗಿತ್ತ ಇಂಕ್ಲೆ ಡ್ರಾಮಾ ಜೈದ ಬರಿಪಣೆ ತುಂಬಲಾಡಿಬೋದು ಏನೋ ಪ್ರಾರ್ಥನೆ ಬರೋ ಮಲ್ತು ಬೈದೆ ಅನುಬೋಡುಂದು ಆರಿಕಾಡಿ ಆಂಜನೇಯ ಎಲ್ಲಬೋದು ಅವಳ ಕೈ ಮುಗಿದು ಬೈದೆ ಅಪ್ಪ ವರ್ಮ ಸೀನದಕ್ಕೆ ತುಂಬ ಪೋಪುಜಿದ ಅದಲ್ಲ ಇರೊಂಜಿ ತೋಜಾಡು ವೀರಾಂಜನೇಯ ಸ್ವಾಮಿಯನ್ನು ಕೈ ಮುಗಿದಾನ ಮಾಡದಂದು ಹೊಸ ಐಡಿಯಾ ಬತ್ತದು ಆಟೋಮೆಟಿಕ್ ಡ್ರಾಮಾ ಇಂಪ್ರೂವ್ ಬಂದನು ಪ್ರಾಕ್ಟೀಸ್ ಎಲ್ಲ ಶೋಕ ಆದನಾಗ ಲಾಸ್ಟ್ ಪೂರ ಡ್ರಾಮಾಲ ರೆಕಾರ್ಡಿಂಗ್ ಪೂರ ಆದನಾಗ ಕ್ಲೈಮ್ಯಾಕ್ಸ್ ಇಶೇಡು ಭಯಂಕರ ಟಗ್ ಫೋರ್ ಅಂತ ಕ್ಲೈಮ್ಯಾಕ್ಸ್ ಇಕ್ಲ ನಮ್ಮ ಸೆಮಿ ಮುಟ್ಟ ಇರೋ ವಿಷಯ ಕೊರಿಯರು ಅಷ್ಟೇ ಕ್ಲೈಮ್ಯಾಕ್ಸ್ ದಾದ ಅನ್ಪುಣು ಕ್ಲೈಮ್ಯಾಕ್ಸ್ ಏಡಲ ಕ್ಲೈಮ್ಯಾಕ್ಸ್ ಉತ್ತರ ಜನಡಲಜ್ಜಿ ಉತ್ತರ
ದಾದ ಅನ್ಪುಣು ಏನಂటే దాదాల నుంచి పావడావు ఇక్కడ మండే చనిపోయి అంత పావడావు అనిపారు డ్రామా పద్నాజ కథ మాస్టర్ ನಾನು 4 ದಿನ ಇಜ್ಜಿರು ಪಾವಡ ಇಂಚಿನ ಪಾವಡ ದಾದ ನವುಲ ಒಂಜಿ ಸಡಾನ್ ಒಂಜಿ ಪ್ಲಾನ್ ಬತ್ತಂಡು ಕ್ಲೈಮ್ಯಾಕ್ಸ್ಲ ಮಲ್ಲ ರೀತಿಡು ಅದು ಒಂಜಿ ಕ್ಲೈಮ್ಯಾಕ್ಸ್ಲ ಒಂಜಿ ಮಲ್ಲ ರೀತಿಡು ಉಂಡು ಲಾಸ್ಟ್ ಒಂಜಿ ಬರ್ಪುಣಂಜಿ ವಿಷಯ ಕ್ಲೈಮ್ಯಾಕ್ಸ್ ಬರೀ ಹಬ್ಬರುಂಡು ಅಂಚ ದೇವೇರು ದಯಾನಂದು ಹನುಮಂತನ ಅನುಗ್ರಹ ಆತನ ಎಂಕ್ಲಿಗೆ ದಯಾಂಡ ಹನುಮಂತನ ಅನುಗ್ರಹ ಇಜ್ಜಂದೆ ಈ ಡ್ರಾಮಾ ಈತ ಯಶಸ್ವಿ ಯಾರು దాని ఎన్మ దిక్కడి షో అండి ఎన్మ దిక్కట్ల ಒಂಜಿ ಜನಕ್ಕಲ್ನ ಅಭಿಪ್ರಾಯ ಅಕ್ಕಲ್ನ ಮಾತುಗಳು ಇಟ್ಲ ಭಯಂಕರ ಸಪೋರ್ಟ್ ಮಾಡ್ತೀರಿ ಇತ್ತೆ ದೇವರೆತ್ತದ ಒಂಜಿ ದಾಯ ಪಾನೋಡ ದಾಂಡ ಒಂಜಿ ಅಯ್ಯೋ ಶೋ ಮುಟ್ಟ ಬುಕ್ಕಿಂಗ್ ಪನ್ನೋಲಿ ಎನ್ಮ ಶೋ ಆಂಡ್ ಪಂಡರತ್ತೆ ಎನ್ಮ ಶೋ ಹೊಡ್ದು ಇನಿಕ್ ಟೌನ್ ಹಾಲ್ ದಂಚಿನ ಮಲ್ಲ ವೇದಿಕೆಗೆ ಬರೆಯನಾಗ ಏತ್ ರೆಡಿ ಆತುಂಡು ನಾಟಕದ ಅದನ್ನೆಲ್ಲ ಎಲ್ಲೆಲ್ಲಿ ತಪ್ಪುಲಿತ್ತಿನ ಚೇಂಜಸ್ ಮಾಡ್ತಂದು ಏತ್ ಸ್ಟಡಿ ರೆಡಿ ಆದು ಬೈದಾರ ದಾಂಡ ಇಂಕ್ಲೆ ಎನ್ಮ ಶೋಟ್ಲ ಕೆಲವು ಚೇಂಜ್ ಮಲ್ತೊಂದು ಪೋಯಲೆಲ್ಲಿ ಕರೆಕ್ಷನ್ ಫಸ್ಟ್ ಶೋಟೆ ಮಲ್ಲ ಕರೆಕ್ಷನ್ ಇಜ್ಜಂಡು ಒಂಜಿ 10% ಇತ್ತನು ಐನು ಪ್ರತಿ ಶೋಟ್ಲ ಮಲ್ತೊಂದು ಇತ್ತು ಒಂಜಿ ಟೌನಲ್ಲಿ ಗಣಗ ಕರೆಕ್ಟ್ ಮಲ್ತೊಂದು ಬೈದ ಅಂಚನೆ ದಯವಂಡ ಈ ಡ್ರಾಮಾ ಒಂಜಿ ನಂಗೆ ಹಿಂದೂ ಧರ್ಮಗೆ ಬೋಡು ಹಿಂದೂ ಧರ್ಮ ಗೊಂಡು ಕುಡಂಜಿ ಧರ್ಮ ನಮ್ಮ ದೂರ್ದು ಈ ಡ್ರಾಮನ ಮಲ್ತೇನಂತೆ ನಮ್ಮ ಹಿಂದೂ ಧರ್ಮದ ಮಿತ್ತ ಸನಾತನ ಧರ್ಮದ ಮಿತ್ತ ಒಂಜಿ ಪೂರ ಸವರ್ಯ ಒಂದುಂಡು ಅವು ಆಯರ ಬಲ್ಲಿ ಹಿಂದೂ ಧರ್ಮ ಗಟ್ಟಿ ಬೋಡು ಬಾಕಿ ಧರ್ಮ ನಮ್ಮ ಪ್ರೀತಿಸೋಡು ಅನ್ಪುಣ ಒಂಜಿ ವಿಷಯಡು ಈ ಡ್ರಾಮನ ಇಂಗ್ಲು ಕೊರ್ತ ನಮ್ಮ ಧರ್ಮನ ಪ್ರೀತಿಸುವ ನಮ್ಮ ಪರರ ಅಕ್ಲ ಧರ್ಮನ ಪ್ರೀತಿ ಗೌರವಿಸುವ ಅವು ನಮ್ಮ ಮಲ್ಲ ಧರ್ಮ ನಮ್ಮ ಧರ್ಮದ ಮಲ್ಲ ಧರ್ಮ ಅಂಚ ಆ ರೀತಿ ಇಂಗ್ಲು ಡ್ರಾಮಾ ಕೊರ್ತ ಮಾಂತ್ರಿಗ್ಲ ಇಷ್ಟ ಆತನ ಈ ಡ್ರಾಮಾ ತೋಡು ಮಾಂತಿರ್ಲ ತೋಡು ಇನಿ ಮಲ್ಲ ಒಂಜಿ ಬಲ ಇಂಜಿನ ಬಂಡ ಇನಿ ಕುಡ್ಲದ ಈ ಪುರಭವನ ಬಂಡ ಒಂಜಿ ರಂಗಭೂಮಿದ ಕಲಾದೇಗುಲಂದು ಬನ್ನೋಲಿ ಇನಿ ಎತ್ತ ಒಂಜಿ ಕಲಾವಿದರು ಇನಿ ಮೂಲ ಮಲ್ತು ಪೋಯಿರ್ದಂಡ ಮಲಮಲ್ಲ ಬುದ್ಧರ ಬಡ ಇನಕಲು ಅಂಚನ ಇನಿ ಕಲಾದೇಗುಲೋಡು ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಮೆಕ್ಲು ಮತ್ತು ಈ ಡ್ರಾಮಾ ಆಯೋಜನೆ ಮಾಡ್ತೀರ ಒಂಜಿ ಈ ಡ್ರಾಮಾಗ ತಿಕ್ಕಿನ ಮಲ್ಲ ಬಲ ಅಂಚನೆ ಇರ್ನ ನಾಟಕ ತಂಡಡು ಪುನಂಚಿನ ಒಂಜಾತ ಕಲಾವಿದರಿತ್ತ ಕನ್ನಡ ತುಳು ಚಿತ್ರರಂಗಡು ಬಾರಿ ಪುಗಾರ್ತೆ ಪಡೆದಿರು ಆ ಒಂಜಿ ಅಕ್ಲನ ಪ್ರಚಾರ ಆದಿಪ್ಪು ಅಕ್ಲಿಗೆ ಉಪ್ಪುನ ಜನ ಬೆಂಬಲ ಆದಿಪ್ಪು ಇರ್ನ ತಂಡಗ ಒಂಜಿ ಆನೆ ಬಲ ಆಪುಂಡ ಅವು ಆನೆ ಬಲನೆ ಎಂಕ ಖುಷಿ ಎಂಜಿನಂಡ ಎಂಡ ಮಸ್ತ್ ಜನ ಗೇಂಡಿರು ಮಾಷೆ ಈರ್ನ ಕಲಾವಿದರು ಪೂರ ಮಲ್ಲ ರೇಂಜಿ ಬರು ಈರು ಇತ್ತನವಳಿ ಉಳ್ಳರತ್ತೆ ದಾದ ಅವಸ್ಥೆ ಇಂಕೊಂಡೆ ಅಕ್ಲು ಮಿತ್ತು ಪೋಯಿನವೇ ಇಂಕ ಖುಷಿ ಐದು ಮಲ್ಲ ಖುಷಿ ಎಂಕ ಹೂಳ ಪೊಡ್ಚಿ ಅಕ್ಲು ಮಿತ್ತು ಪೋತಿರದ ಅವು ಖುಷಿ ಯಾನ್ ಇತ್ತನವಳಿ ಇತ್ತನ ಅವು ಎಂಕ ತೃಪ್ತಿ ದಯನೇನೆ ಸೂಪ್ರಮ್ ಸೋಡು ಜೆ.ಪಿ. ತುಮಿನಾಡು ಮಲ್ಲ ರೇಂಜಿಗೆ ಪೋಯಿರು ಅವಾರ್ನ ದಯಂಡ ಇನಿ ಕೋಟದ ಕಣ್ಣತ್ತು ಎತ್ತೋ ವರ್ಷದ ಒಂಜಿ ಶ್ರಮದ ಫಲಾರಿಗೆ ನೀ ಸೂಪ್ರಮ್ ಸೋಡುಂಜಿ ಯಶಸ್ವಿ ದಿಕ್ಕು ಅಂಜನೆ ಪ್ರಕಾಶ್ ತೂಮಿನಾಡು ಪುಷ್ಪರಾಜ್ ಬೊಲ್ಲಾರು ರವಿರಾಮ ಕುಂಜ ಎಡೆಡ್ಡೆ ಇನಿ ರಡ್ಡು ಟೀಮುಳ್ಳ ಮಲ್ಲ ಕಲಾವಿದರು ಎಡೆಡ್ಡೆ ಪುದರ ಪಾಡು ಒಂದು ದಯಂಡ ಒಂಜಿ ಇನಿ ಒವ್ವೇ ಕನ್ನಡ ಪಿಕ್ಚರ್ ಪಡು ತುಳು ಪಿಕ್ಚರ್ ಪಡು ಒವ್ವೇ ಪಿಕ್ಚರ್ ಪಡು ಐಟ್ ಫಸ್ಟ್ ಖುಷಿ ಎಂಜಿನಂಡು ಇಂಕ್ ಶಾರಾಡ್ಸ್ ತಂಡದ ರಡ್ಡು ಟೀಮ್ದ ಕಲಾವಿದರೆಲ್ಲ ಉಳ್ಳೇರು ಪಂಪುಡ ಮಲ್ಲ ಒಂಜಿ ಸಂತೋಷ ಎಸ್ ಇನಿ ಟೌನ್ ಹಾಲ್ ಪ್ರದರ್ಶನ ಸೂಪರ್ ಹಿಟ್ ಆವಡ್ ಜನ ಮನ್ನಣೆ ಪಡೆಯಡಿ ಇನಿ ವರ್ಮನೆತ ಪ್ರದರ್ಶನ ಅಂಡ ಟೌನ್ ಹಾಲ್ದ ಕುಡ್ಲದ ಪ್ರಥಮ ಪ್ರದರ್ಶನ ಎಡ್ಡೆ ಅವಾರ್ಡ್ ಬಂದು ಶುಭಾರೈಸುವೆ ಸರ್ ನಮಸ್ತೆ ನಮಸ್ತೆ ಎಸ್ ನಮ್ಮ ಒಟ್ಟಿಗೆ ಐಸಿರಿ ಕಲಾವಿದರ ತಂಡದ ಅನಿಲ್ ರಾಜ್ ಉಪ್ಪಳ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಸರ್ ಸುರುಕಾದ ನಮಸ್ತೆ ಎಂಚೊಲ್ಲ ನಮಸ್ತೆ ಸೌಖ್ಯ ತೊಂದರೆಜಿ ದೇವ್ರ ದಯಟ್ಟು ಈ ಥರ ಎಡ್ಡೆಡು ಹೋಗುಂಡು ಜೀವನ ಜೈ ಬಜರಂಗ ಬಲಿ ಟೈಟಲ್ಗೆ ಎನ್ನಾಗ ಅತನ ನಿಖಲ್ನ ತಂಡದ ಅಂಚಿನ ಟೈಟಲ್ ಒಂಜಿ ನಾಟಕ ಬರೊಂದೊಂದೊಂದಕ್ಕೆ ನಾನು ಇರ್ನ ಉಲಯ ಏನಂಚಿನ ವೈಬ್ರೇಷನ್ ಎಂಚಿನ ತಗೊಂಡೊಂಜಿ ದೇವೇರ್ನೊಂಜಿ ಟೈಟ್ಲ್ ಪಾಡ್ನಾಗ ನಂಗೆ ಕೊಂಚ ಮಸ್ತ್ ಖುಷಿ ಆಪುಂಡು ಬಂದ ನಮ್ಮ ನಾಟಕ ಮಲ್ಪನೋಡು ಮುಂಚೆ ಟೈಟ್ಲ್ ಜೈ ಬಜರಂಗ ಬಲಿ ಹನುಮಂತನೊಂಜಿ ಅವಾಗ ನಂಗೆ ಒಂಜಿ ಆಪುಂಡು ದೇವ್ರ ನಮ್ಮ ಕೈ ಬಿಡಾಯರ್ ಪನ್ಪನೊಂಜಿ ಆ ಒಂಜಿ ಧೈರ್ಯ ನಂಗೆ ಒಪ್ಪುಂಡು ಉಳ್ಳೇರು ಬಂಡದು ಅಂಚೆ ಅದು ಪುನಃ ನಂಗೆ ಇತ್ತೆಲ್ಲ ನಂಗೆ ದೇವರ ಕೈ ಬಿಡ್ತಿದ್ದಾರೆ ಅಂಚೆ ಅದು ಇತ್ತೆ ಶೋ ಪೋಂದುಂಡು ಜನಕ್ಕೂ ಮಸ್ತ್ ಇಷ್ಟಪಡುತ್ತೀರಕ್ಕಲು ಮಾತ ಅಂಚೆ ನಾನು ದುಂಬುಗಳ ಎಡ್ಡೆ ಶೋ ತಿಕ್ಕು ಪನ್ಪನೊಂಜಿ ಭರವಸೆ ಉಂಡು ಇತ್ತೆ ಬರಂದು ಪುನಃ ತುಳು ನಾಟಕಲ್ಲೇಡು ಹೋಲಿಕೆ ಮಂತಂಡ ಜೈ ಬಜರಂಗ ಬಲಿ ಏತ್ ಸ್ಪೆಷಲ್ ಉಪ್ಪುನ ನಾಟಕ ಸ್ಪೆಷಲ್ ಪಂಡ ನಮ್ಮ ಇತ್ತ ಡೈರೆಕ್ಟರ್ ಒಂಜಿ ನಮ್ಮ ವಿಕ್ರಮ್ ಪಂಡದು ಚಿತ್ರಪಟ ಕೊರಿಯಾರು ಅವರು ಅಂದಂದು ಅಂಚಿನೊಂಜಿ ಆ ಕಾನ್ಸೆಪ್ಟ್ ಮಲ್ಪೊಡಂಡ ಒಂಚೂರು ಆಯ್ತ ಬಗ್ಗೆ ಒಂಜಿ ಗೊತ್ತು ಉಪ್ಪುಂಡು ಅಂಚೆ ಅದು ಪುನಃ ಆರು ನೆತ್ತ ಒಂಜಿ ಡೈರೆಕ್ಟರ್ ಅದು ಬಂದಾಗ ನಂಗೆ ಒಂಜಿ ಮುಷ್ಟಿ ಖುಷಿ ಆಂಡ ದಾವಣದ ಆರ್ನ ಒಂಜಿ ದಾನ ಸ್ಪೆಷಲ್ ಉಪ್ಪು ಪಂಡದು ಅಂಚೆನೆ ಆರು ಮಸ್ತ್ ಪುಣೆದು ಮಸ್ತ್ ಭಂಗ ಬತ್ತದು ಈ ನಾಟಕ ನಂಗೆ ಡೈರೆಕ್ಷನ್ ಮಲ್ತು ಕೊರಿಯರು ಕತೆ ಬರೆಯೋನಾಗಲ್ಲ ಅಂಚೆನೆ ಕತೆ ಬರೆಯೋದು ಉಪ್ಪುನಾಗನೇ ನಂಗೆ ಒಂಜೊಂದು ಸೀನ್ ಬರೆಯೋದು ಪೋನಾಗನೇ ನಂಗೆ ದೇವರ ನಂಗೆ ಎಡ್ಡೆ ಆಯ್ತು ಆ ಬಗ್ಗೆ ತಿಕ್ಕಿಂಡು ಅಂಚೆದ ಆ ನಾಟಕ ಎಡ್ಡೆ ಆವು ಪನ್ಪುನ ಒಂದು ಧೈರ್ಯ ನಂಗೆ ಇತ್ತಿನಿ ಇತ್ತು ಎಡ್ಡೆ ಪೋವೊಂದುಂಡು ಅಪ್ಪ ಈ ಒಂಜಿ ಟೈಟ್ಲಿಕ್ಕೆ ಏನಾಗನೆ ನಂಗೆ ಕೊಂಚ ದೇವರೇ ಹನುಮಂತನ ಒಂಜಿ ಸ್ಟೋರಿ ತೊಂದರೆ ದೇವರದ್ದು ಜನಕ್ಕುಲ್ಲ ಇಷ್ಟಪಡುವೇರು ಪನ್ಪುನ ಒಂಜಿ ಧೈರ್ಯ ನಂಗೆ ಇತ್ತಿನ ಅಂಚೆ ಅದು ಎಡ್ಡೆ ಪೋವೊಂದು ನಿತ್ಯ
ಎಸ್ ಎಡ್ಡೆ ಅವಾರ್ಡ್ ಶುಭಾಶಯ. ಜೈ ಬಜರಂಗ ಬಲಿ ನಾಟಕ 100 ಶೋ ಕಡತ್ತು ಬೋರ್ಡ್ ಬಂದು ಶುಭ ಹಾರೈಸುವ. ಥ್ಯಾಂಕ್ ಯು ನಿಖಲ್ ಮಾತೆಲ್ಲ ಆಶೀರ್ವಾದ ಇಂಚಿನ ಉಪ್ಪಾಡು ನಾಟಕ ನಂಗೆ ಎಂಕ್ ಮಾತ್ರ ಆಯ್ತು ನನ್ನ ಬೈತ ಟೀಮ್ ತಕ್ಲಿಗೆಲ್ಲ ಅಂಚನೆ ಪ್ರೋತ್ಸಾಹ ಕೊರಲೆ ಮಾತಿರಲಿ ಎಡ್ಡೆ ಅವಾರ್ಡ್. ಥ್ಯಾಂಕ್ ಯು. ಎಸ್ ನಮ್ಮ ಒಟ್ಟಿಗೆ ಐಸಿರಿ ಕಲಾವಿದರ ತಂಡದ ಕಲಾವಿದರ ಏನಂಚಿನ ಪುಷ್ಪರಾಜ್ ಬೊಳ್ಳಾರುಲ್ಲಿರು. ಅಣ್ಣ ನಮಸ್ತೆ, ಎಂಚೊಲ್ಲರ್? ನಮಸ್ತೆ, ಸೌಖ್ಯ ಅಣ್ಣ, ಹಿರೇನ್ ಚೊಲ್ಲರು. ನಾನು ಸೌಖ್ಯ. ಐಸಿರಿ ತಂಡದ ಈ ಸಲ ತೊಂಜಿ ನಾಟಕ ಜೈ ಬಜರಂಗ ಬಲಿ ದಾದೋಪು ವಿಶೇಷತೆ ಬಂಡ ಒಂಜಿ ಹಿಂದೂ ಸಮಾಜ ತೂವಡೈನಂಚಿನ ಒಂಜಿ ಡ್ರಾಮಾ ನಾಟಕ ನೆಟ್ ಏರಿಯಾಗ್ಲ ಬೇಜಾರಾಪುಜಿ. ಇವನ್ ಬೇತ ಧರ್ಮದಕ್ಕೂ ಬತ್ತುಕುಂಡಲ್ಲ ನೆಟ್ ಆಗ ಆ ಜನಕ್ಕೆ ಬೇಜಾರಾಪುಜಿ. ದಯಪಂಡ ಆತ್ ಕಾನ್ಫಿಡೆನ್ಸ್ ಪನ್ಪೆ ದಯಪಂಡ ಇತ್ತೆ ಸಮಾಜ ನಡತೊಂದು ಪುನಃ ವಿಷಯ ನೆಂಕಲು ಪ್ರಸ್ತುತ ಐಟು ಕೊರ್ತ ಬೇತ ಧರ್ಮದೇ ಬತ್ತು ತುಂಡಲ ಅಂದು ಇತ್ತೆ ಸಮಾಜ ಇಂಚ ನಡತೊಂದು ಉಂಡು ಪನ್ಪು ಆಯಗಲ ಮನದಟ್ಟಾಪುಂಡು ಅಂಚಿನೊಂಜಿ ನಾಟಕ. ಎಸ್ ವಿಕ್ರಮ್ ದೇವಾಡಿಗ ಪರಿಪ್ಪುದಪ್ಪೆ ಜಲದುರ್ಗೆ ಪನ್ಪುನಂಚಿನ ಸೂಪರ್ ಹಿಟ್ ನಿರ್ದೇಶನ ಮಂತಿನಂಚಿನ ಆರು ಸುರುತು ಸಲ ನಿಖಿನ ತಂಡದೊಟ್ಟಿಗೆ ಒಂಜಿ ಕೊಲಾಬ್ರೇಷನ್ ಅರ್ನ ನಿರ್ದೇಶನ ಎಂಚುಂಡು ನೆಟ್ ಬಾರಿ ಪೊರ್ಲುದ ನಿರ್ದೇಶನ ಒಂಜಿ ಹೊಸ ಪಂಡಾರು ಪರಿಪುದಪ್ಪೆ ಜಲದುರ್ಗೆ ಒಂಜಿ ಮಲ್ದೇರು ಅಂಚ ದಾರ್ಯಾಗ ಅನುಭವ ಉಂಡುಂದಾಂಡು ಎಂಕ್ಲೆಗ್ ಡ್ರಾಮಾಗ್ ಡೈರೆಕ್ಷನ್ ಬನ್ನಾಗ ಎಂಕ್ಲೆಗ್ ಅದನ್ನು ಒಂಜಿ మీరు ಮಲ್ಪೇರ ಅಂದರು ಬಟ್ ಇಜ್ಜಿ ಅರ್ಡ ಮಸ್ತುಂಡು ಕಲ್ಪೇರ ನಿಜವರ್ಲ ಎಡ್ಡೆ ಡೈರೆಕ್ಷನ್ ಮಸ್ತ್ ಹೆಲ್ಪ್ ಆತನ ಎಂಕ್ಲೆಗ್ ಪೂರ ಮಸ್ತ್ ಹೆಲ್ಪ್ ಆತನ. ತೆಗಿನ ಶಾರದಾ ಆರ್ಟ್ಸ್ ತಂಡದ ನಾಟಕಲೆಗ್ ಒಂಜಿ ಮಲ್ಲ ಮಾನ್ಯತೆ ತಿಕ್ಕೊಂದುಂಡು. ಬಹುಶಃ ಈ ಸಲ ಒಂಜಿ ಲೈಫ್ ಚೇಂಜಿಂಗ್ ಒಂಜಿ ಐಸಿರಿದ ಒಂಜಿ ಮಲ್ಲ ಒಂಜಿ ಯಶಸ್ಸು ತಿಕ್ಕೊಂಡು ಬಂದು ಒಂಜಿ ಗ್ರೀನ್ ಸಿಗ್ನಲ್ ಬರೋಂದುಂಡು. ಆಲ್ರೆಡಿ ತೆನ್ಮ ಪ್ರದರ್ಶನ ಅಂಡು ಜನಕಲ್ನ ಅಭಿಪ್ರಾಯ ಎಂಚುಂಡು ಈ ನಾಟಕದ ಬಗ್ಗೆ? ಈ ನಾಟಕ ತೂಯಿನಕ್ಲು ಪೂರ ಮಸ್ತ್ ಎಡ್ಡ ಒಪಿನಿಯನ್ ಪಂಡೇರು ಮಸ್ತ್ ಈತ್ ಐನ ಆಜಿ ಕಡಿಟ್ಟದನ್ನ ಆಂಡು ಡ್ರಾಮಾ ಓಲ್ಲ ಒಂಜಿ ನೆಗೆಟಿವ್ ಬಂತಿದ್ದೀರಿ ಮಾತೆಲ್ಲ ತೂಯಿನಕ್ಲು ಎಡ್ಡ ಒಪಿನಿಯನ್ನೇ ಕೊಡ್ತೇರು ಅಂಚೆ ಅದು ಖುಷಿ ಉಂಡು ಆ ನಾಟಕದ ಮಿತ್ತು. ವಿಶೇಷವಾದ ಅಭಿಮಾನಿ ಬಾರಿ ಪೊರ್ಲುದ ನಾಟಕ ದಯಪಂಡ ಒಂಜಿ ಹಿಂದೂ ಸಮಾಜ ತೂವಡೈನಂಚಿನ ನಾಟಕ ಒಂದು ನಮ್ಮ ಉಳ್ಳೈಡಿಂಚಿನ ತಪ್ಪುಂಡು ಅವೇನು ತೋಜಾವನು ನಮ್ಮ ಉಳ್ಳೈಡ್ ದಾದ ತತ್ತೊಂದುಲ್ಲ ಅವೇನು ತೋಜಾವಂದುಲ್ಲ ಹಿಂದುಲೆಗೆ ಪನ್ಪುನಂಚಿನ ಬೊಕ್ಕೊಂಜಿ ನಮ್ಮ ಆಧ್ಯಾತ್ಮಿಕತೆ ಬಗ್ಗೆ ನಮ್ಮ ದೇವೇರನ ಶಕ್ತಿ ಹನುಮಂತನ ಶಕ್ತಿ ಆ ಶಕ್ತಿನ ನಮ್ಮ ತೋಜಾವ ನಾಟಕ ಪೊರ್ಲುದ ಡ್ರಾಮಾ ಮಾತೆಲ್ಲ ತೂವಡೈನಂಚಿನ ಡ್ರಾಮಾ ಥ್ಯಾಂಕ್ ಯು ಅಣ್ಣ, ಥ್ಯಾಂಕ್ ಯು. ಎಸ್ ನಮ್ಮೊಟ್ಟಿಗೆ ಕಲಾವಿದರ ನೆಂಚಿನ ರವಿ ರಾಮಕುಂಜೋಲ್ಲರ್ ಸರ್ ಸುರುಕದ ನಮಸ್ತೆ, ಎಂಚೊಲ್ಲರ್? ನಮಸ್ಕಾರ, ಏನು ಸೌಖ್ಯ. ಈಗಿನ ಐಸಿರಿ ತಂಡದ ಈ ವರ್ಷದ ಹೊಸ ನಾಟಕ ಜೈ ಬಜರಂಗ ಬಲಿ ಮಾಲಕೇರಾದಿಪ್ಪಡು ಬರಹಗಾರ್ಯರು ನಿರ್ದೇಶಕಿಯರು ಸುರುತು ಸಲ ಬರ್ತದ ಜೈ ಬಜರಂಗ ಬಲಿ ಪನ್ಪುನಂಚಿನ ಟೈಟಲ್ ಪನ್ನಾಗ ಎಂಚ ಫೀಲ್ ಆಂಡ್ ಎಂಕ್ಲೆಗೋರ ಆಂಡ್ ಎಂಚ ಪಂಡ ನಮ್ಮ ಸಂಘಟನೆದ ಬಗ್ಗೆ ಆತನ ನಮ್ಮ ಹಿಂದೂ ಸಂಸ್ಕೃತಿದ ಬಗ್ಗೆ ಇಂದೇನು ಎಂಚಪ್ಪ ವೇದಿಕೆ ತೋಜಾಪುಣ ಒಂಜಿ ವೇಳೆ ತೋಜಾನಂದ ಅವು ಜನಕ್ಲೆಗೆ ಇಷ್ಟ ಆಪುಣ ಇಜ್ಜ ಅವೈತ ಬಗ್ಗೆ ಅವೊಂಜಿ ನಂಗೆ ಒಂಜಿ ಪ್ರಶ್ನೆ ಬುಕ್ಕ ಒಂಜಿ ವೇಳೆ ನಮ್ಮ ಅಂಚೆ ಒಂಜಿ ವೇಳೆ ತೋಜಾನ ಎಲ್ಲ ಜನಕ್ನದಾದ ಪ್ರಶ್ನೆ ಬರ್ಪುಣ ಐಕೆ ನಿಕ್ಲು ಇಂಚ ಬಾಡಿರ ಅಂಚ ಮಾಡ್ತಾರಂತೆಲ್ಲ ಪ್ರಶ್ನೆ ಬರ್ಪುಣ ಒಂಚೂರಲ್ಲೇ ಪೋಡಿಗೆ ಎತ್ತಂಡೆ ಬುಕ್ಕ ರೆಕಾರ್ಡಿಂಗ್ ನಾಟಕತೆ ಎಂಕ್ಲೆ ದಟ್ ಕಾಮಿಡಿ ಜಾಸ್ತಿ ಮಲ್ಪೇರಲ್ಲ ಆಪುಜಿ ಒಂಜಿ ವೇಳೆ ಕಾಮಿಡಿ ಮಲ್ಪುಣ್ಲ ಅವ್ರು ರೆಕಾರ್ಡ್ ಹಿಡಿಬೋಪುಣು ಕಾಮಿಡಿ ನಮ್ಮ ಇಂಚ ನಾರ್ಮಲ್ ಕಾಮಿಡಿ ಸ್ಟೇಜ್ ಮಲ್ಪನವಲ್ಲ ಈ ರೆಕಾರ್ಡಿಂಗ್ ಪೋದು ಮಲ್ಪನವಲ್ಲ ಒಂಚೂರು ಕಷ್ಟ ಆಪುಣು ದಯಪಂಡ ರೆಕಾರ್ಡಿಂಗ್ ಏತುಂಡ ಆತೇನೆ ಪೋದು ಪನ್ನೊಂದು ಬೋರ್ಡ್ ಹತ್ತಂದೆ ಬೇತ ನಮ್ಮ ಎಷ್ಟದೈತೆ ನಂಜಿ ಡೈಲಾಗ್ ಬಾತಾರ ರಬಕ್ಕದೈತೆ ನಂಜಿ ಡೈಲಾಗ್ ನೆನಪಾಪು ಆ ಡೈಲಾಗ್ ನಮ್ಗೆ ಅವಕ್ಕೆ ಪಾಡ್ಯಾರ ಆಯ್ತು ನಾಟಕ ತೊಂದರೆ ಜಿತ ಎಡ್ಡ ಪುದಾರುಂಡು ಜನಕ್ಕಲ್ಲ ಬೆಂಬಲ ಭಾರಿ ಖುಷಿಂಡು ಎಡ್ಡ ಆತಂದು ಎಡ್ಡ ಉಂಡುದಿಲ್ಲ ಕಾಮಿಡಿ ಬಗ್ಗೆಲ್ಲ ಅವಡು ಸ್ಟೋರಿದ ಬಗ್ಗೆಲ್ಲ ಅವಡು ಮಸ್ತ್ ಎಡ್ಡ ಅಭಿಪ್ರಾಯ ಉಂಡು. ಎಸ್ ಹೊಸ ನಿರ್ದೇಶಕಿಯರು ಸುರುತು ಸಲ ನಿಖಿಲ್ನ ತಂಡದೊಟ್ಟಿಗೆ ಕೆಲಸ ಮಂತೊಂದು ಅರ್ನ ಕೆಲಸದ ಬಗ್ಗೆ ಇರ್ನ ಅಭಿಪ್ರಾಯ? ಕೆಲವು ಅರೆಗೆ ಇಷ್ಟ ಅಂದನ ಕೆಲವು ಸೀನ್ ಅಂಚ ಬೊಡ್ಚಿ ಇಂಚ ಇತ್ತಿನ ಎಡ್ಡೆ ಎತ್ತಂಡು ಒಂಜಿ ವೇಳೆ ಎಂಕ್ಲದಲ್ಲ ಮಲ್ತು ಒಂಜಿ ವೇಳೆ ಆ್ಯಕ್ಟಿಂಗ್ ಮಲ್ತದೋ ಜನ ಅಂಚತ್ ಎಂಕ್ಲಿಗೆ ಎಂಕ್ದಾದನ ಒಂಜಿ ಬೇತನೆ ಬೋಡಿತ್ತಂಡು ಅಂಚ ಪಣ್ಣೊಂದಿತ್ತೇನು ಅಪ್ಪ ಎಂಕ್ಲು ಏನೋ ಚೇಂಜ್ ಮಲ್ತದ ಹೋಗಿ ಪಂದಿತ್ತ ಓಕೆ ಅನಗ ಓಕೆ ಒಂದೇನು ಫಿಕ್ಸ್ ಮಲ್ಪಲೇನು ಅಂದ್ರೆ ಪಣ್ಣೊಂದಿತ್ತಾರೆ ಒಂಜಿ ಖುಷಿ ಆದ್ರೆ ಅಂತ ಎಂಕ್ಲು ಒಂಜಿ ಹೊಂದಾಣಿಕೆ ಇಟ್ಟಿತ್ತಾರೆ ಮಾತ್ರ ಅಂಚ ಬುಕ್ ಎಂಕ್ಲಿಗೆ ಜಾಸ್ತಿ ದಲ್ಲ ಪಣ್ಣೊಂದು ಜನಿಕ್ಲು ಮಲ್ಪಲೆ ಮಲ್ತೊಂದು ಬೋಲೆ ಬುಕ್ಕ ತೂಕಂದು ಅಂಚನೆ ಹೊಂಡೊಯ್ತಾನೆ. ಈ ಒಂಜಿ ಪರ್ಟಿಕ್ಯುಲರ್ ನಾಟಕ ಎನ್ಮ ಪ್ರದರ್ಶನ ಆತುಂಡು ಪೋಯಿನವಳು ಪೂರ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕದಿನಂದಿಲ್ಲ ಕೆಂಡೆ ಬಟ್ ಕಲಾವಿದರಿಗೆ ಟೌನ್ ಹಾಲ್ಗೆ ಬಂದಾಗ ಆ ಒಂಜಿ ಗೌರವ ಒಪ್ಪುಂಡು ಓಲಾಂಡಲ್ಲ ಎಲ್ಲಿ ತಪ್ಪುಲಿತ್ತನ್ನು ಟೌನ್ ಹಾಲ್ಗೆ ಬಂದಾಗ ಏನು ಸರಿ ಮಂತು ಬರ್ಕ ಬಂಡದ ಏತು ತಯಾರಿ ಆದ ಗಿಡಕ್ಕೆ ಬೈದಾರೆ ತಯಾರು ಬಂಡ ಬಾಕದಾಗ್ಲಿ ಇಂಚ ತಯಾರಿ ತೆರೆದು ಗೊತ್ತು ಜಾಲ್ ನಂಜಿ ಸಾಧಾರಣ ತಯಾರು ಆತೆ ತಯಾರು ಬಂಡ ಏನು ಬಿಸಿ ಇದ್ದು ಚೂರು ಶೂಟಿಂಗ್ ಇತ್ತು ಶೂಟಿಂಗ್ ಅಲ್ಪಡ್ತೀವಿ ವಾರ ಬರ್ತಾನೆ ಅವಾಗ ಹೋಗ ಬ್ಲಾಕ್ ಆದ ಅಲ್ಪ ತಿಕ್ಕದು ಬರೋದು ಅಂಚ ಅಲ್ಪರ್ದು ಬರ್ತಾನೆ ಬುಕ್ಕ ಮಂತ್ರ ರೆಡಿ ಆದ್ರೆ ಬುಕ್ಕ ಟೌನ್ ಹಾಲ್ದ ನಮ್ಮ ಮಂಗಳೂರು ಪುರ ಬೋನ ಬಂದಾಗ ಚೂರು ಜನಕ್ಲಿಗೆ ಚೂರು ಎಂಕ್ಲೆ ಆ್ಯಕ್ಟರ್ನಕ್ಲೆ ಚೂರು ಪೋಡಿಗೆ ಬಂದೆ ಬಂಡ ಈ ಪ್ಲೇಸಿಗೆ ಪ್ರತಿ ಟೀಮ್ದ ಪ್ರತಿ ಕಲಾವಿದರೆಲ್ಲ
ಬರ್ಪೇರಿ ಇತ್ತೇನೆ ಬರ್ತೀರಿ ಸಾಧಾರಣ ಅವ್ರು ಪಾತ್ರದಕ್ಕೆ ಕೆಲವು ಫೋನ್ ಮಾಡ್ತೀರಿ ಹಾಂ ಬೊಕ್ಕ ಇಂಚಿನ ಇತ್ತನ ಹೈಯೆಸ್ಟ್ ಪ್ರಚಾರ ಮುಲ್ಪಾಡ್ದೆ ಆಪುಂಡು ಬಾಂಬೆ ಕಾವಡು ದುಬೈ ಕಾವಡು ಓಡೆಗ್ಲ ಕುಡ್ಲ ಪುರಪನೋಡು ಇಂಚ ಆತನಿಗೆ ಅದು ಮುಲ್ಪದ ಇಂಚಿನ ರಿಸಲ್ಟ್ ಉಂಡ ಅವನ ನೆಕ್ಸ್ಟ್ ಎಂಕ್ಲೆಗೆ ನೆಕ್ಸ್ಟ್ ಶೋ ಪತ್ಯಾರ ಅತನ ಬರ್ಪಿಯರ್ಸಗು ಬೇತನ ಕ್ರಿಯೇಟ್ ಮಲ್ಪಾರ ಹೊಸ ಸ್ಟೋರಿ ರೆಡಿ ಮಲ್ಪಾರ ಒಂಜಿ ನಂಗೆ ಸಾಧ್ಯ ಆಪುಂಡು ಒಂದು ಆತಿ ಅಂಚೆ ಕಲಾಭಿಮಾನಿಲೆಗ್ ಈ ನಾಟಕ ದಾಯಗು ತೂವೊಂದು ಬಂದ ಕಲಾಭಿಮಾನಿಲ ದಾಯತು ಓಡ್ದು ಬಂಡ ಒಂದೊಂಜಿ ನಮ್ಮ ಹಿಂದೂ ಸಂಸ್ಕೃತಿನ ಎಂಚ ಒರಿಪದ ಎಂಚ ಬೊಲಿಪಾಡು ನಮ್ಮ ಒಲ್ಪ ತತ್ತೊಂದುಲ್ಲ ಅದು ನಮ್ಮ ಎಂಚ ಸರಿ ಮಲ್ತೊಂದು ಪೋಡು ಬಂದು ಎಲ್ಲೇ ಸಂದೇಶ ಈ ನಾಟಕದ ಮುಖಾಂತರ ಕಲಾವಿದರಿಗೆ ಸಂದೇಶ ಕೊರ್ಪು ಮಾತ್ರ ಉದ್ದೇಶ ಗೊತ್ತಿಲ್ಲ ನಾಟಕದ ಮುಖಾಂತರ ಹೊಡು ಸಿನಿಮಾದ ಮುಖಾಂತರ ಹೊಡು ನಮ್ಮ ಸಂದೇಶನೇ ಕೊರಡತಿ ಅಂಚೊಂದು ಎಲ್ಲೇ ಸಂದೇಶ ಉಂಟು ನಮ್ಮ ಹಿಂದೂ ಸಂಸ್ಕೃತಿ ಬಗ್ಗೆ ಅದನ್ನ ತೆರೆದು ನನ್ನ ದುಂಬದಾಗ ನಮ್ಮ ಹಿಂದೂಲು ಎಂಚ ಬೋಡು ಅಂಡದೊಂಜಿ ಇತ್ತೆರ್ನ ಎಡ್ಡೆ ಅಂದು ನನ್ನ ಅಭಿಪ್ರಾಯ. ಈ ಸಲದ ಐಸಿರಿದ ನಾಟಕ ಸೂಪರ್ ಹಿಟ್ ಆವಡ್ ನೂದು ಪ್ರದರ್ಶನದ ಜಾಸ್ತಿ ತೋಜಾಡ್ ಬಂದು ಶುಭ ಹಾರೈಸಿ. ಓಕೆ ನಿಕ್ಲ ಮಾಂತೆರ್ನ ನಾಟಕ ತೂಪುನಂಚಿನ ನನ್ನ ತುಜಾರಿತನ ಒಂದು ವೇಳೆ ಬುಕ್ಕಿಂಗ್ ಮಲ್ಪನಾಕ್ಲಿತ್ತಿನ ಮಾಂತೆರ್ ನಿಕ್ಲ ಫುಲ್ ಮಾಂತೆರ್ನ ಆಶೀರ್ವಾದ ಎಂಕ್ಲ ಐಸಿರಿ ಕಲಾವಿದರ ಮಿತ್ತಿಪ್ಪಡು ಇಂಚನೆ ಮೋಕೆ ಡಿಪ್ಲಿ ಬಂದು ಪನ್ನೊಂದುಲ್ಲ ಮಾಂತೆರಿಗಳ ಸೊಲ್ಮೇಲು. ನಿಖಿಲೆಗೆ ಮಾತೆರೆಗೆಲ್ಲ ಸ್ವಾಗತನು ಕೋರೊಂದು ತುಳು ರಂಗಭೂಮಿ ಇತ್ತೆ ಬದಲಾವಣೆಯುಂಡು ಸಾಮಾಜಿಕ ಬೊಕ್ಕ ಹಾಸ್ಯ ನಾಟಕ ಮಲ್ತೊಂದಿತ್ತ ಇತ್ತೆ ಒಂತೆ ಬದಲಾವೊಂದು ಐತೊಟ್ಟಿಗೆ ಪೌರಾಣಿಕ ನಾಟಕದ ಒಟ್ಟಿಗೆ ನೈತಿಕತೆಯನ್ನು ಸೇರಿಸಬಂದು ಒಂದು ನಾಟಕದ ದಿಕ್ಕು ಬದಲಾವೊಂದಿತ್ತಿನ ಈ ಪರ್ವ ಕಾಲೋಡು ಇಡೀ ವಿಶ್ವ ಹಿಂದೂ ಪರಿಷತ್ತು ಜೈ ಬಜರಂಗ ಬಲಿ ಬಲ್ಪಿನ ನಾಟಕನ ಕೃಷ್ಣ ಮಂಜೇಶ್ವರ ಧರ್ಮ ಮಂತೊಂದು ಉಪ್ಪಿರ ಬಣ್ಣಗ ನಾಟಕದ ಕತೆ ಎಡ್ಡೆ ಉಂಡು ಅವೇನು ನಮಲವರ ಗೊಬ್ಬುಗಾಂದ ಬಲ್ಪಿನ ದೃಷ್ಟಿ ಕೋನನ ದೀವೊಂದು ಜೈ ಬಜರಂಗ ಬಲಿ ಬಲ್ಪಿನ ನಾಟಕನ ವಿಶ್ವ ಹಿಂದೂ ಪರಿಷತ್ತದ ಮಾತೆರ್ಲ ಒಟ್ಟು ಸೇರಿದು ಆ ನಾಟಕನ ಮನ್ಪುಗಾಂದ ಎಂಕಲು ನಿಘಂಟು ಮಲ್ತೊಂದ ಶಾರದಾ ಕಲಾಕೂಟ ಮಂಜೇಶ್ವರ ಅಕಲ 25 ವರ್ಷ ಪೂರೈಸಿನ ಪರ್ವ ಕಾಲಡು ಹೊಸತ್ತಾದ ಒಂಜಿ ಜೈ ಬಜರಂಗ ಬಲಿ ಬನ್ಪಿನ ನಾಟಕನ ಶುರು ಮಾಡ್ತೀರಿ. ಬಜರಂಗ ದಳದ ಅವೇತು ಜವನೇರು ಧರ್ಮ ರಕ್ಷಣೆಗೆ ಬೋಡದು ತನ್ನ ಜೀವನನೇ ಬಲಿದಾನ ಮಂತಿನ ಕಥೆನು ವೀರಾಂಜನೆನ ಕಥೆತ ರೂಪದ ಒಟ್ಟಿಗೆ ಕೊನೋದೈ ಕೊಂಜಿ ರೂಪುರೇಷನ ಕೊರ್ಪುನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಜಿ ಕೃಷ್ಣ ಮಂಜೇಶ್ವರ ಮಲ್ತೇರು. ಪರಶುರಾಮನ ಮನ್ನಡು ಬೊಕ್ಕರ ಆ ದುಷ್ಟ ಶಕ್ತಿನ ನಿರ್ಮೂಲನೆ ಮಲ್ಪರೆ ನಾಶ ಮಲ್ಪರೆ ಜೈ ಬಜರಂಗ ಬಲಿ ಬಂಜಿನ ಪುದರಡು ನಾಟಕದ ರೂಪೋಡು ನಂಗೆ ಮಾತೆರೆಗಳ ತೂಪಾದ ಕುರಿಯರುಳ್ಳೆರು ಕೃಷ್ಣ ಮಂಜೇಶ್ವರ ಶಾರದಾ ಐಶ್ರೀ ಕಲಾ ತಂಡದ ಮಾತಾ ಕಲಾವಿದರು.
ಧರ್ಮ ರಕ್ಷಣೆ ಮಾಡ್ಕೊಂಡು. ಜೈ ಬಜರಂಗಿ ಸೂಪರ್ ಫ್ಯಾಂಟಾಸ್ಟಿಕ್ ಮೂವಿ ಮಾತೆರ್ಲ ಹಿಂದುಲು ತೋಡಿತ್ತಿನ ಮೂವಿ ಐಕೆ ಏತ್ ಟಿಕೆಟ್ ಕೊಡ್ದಾಣ್ಲ ತೋಡು ಅಂಚಿನ ಒಂಜಿ ಹಿಂದುತ್ವದ ಮೂವಿ ಒಂದೇನು ನಾಟಕನು ಯಾನ್ ಇನಿ ಮುಟ್ಟ ಲೈಫ್ ಉಡ್ತುಜಿ ದ ಗ್ರೇಟ್ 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 ನಾಟಕ ಸೂಪರ್ ಆತುಂಡು ಧಾರ್ಮಿಕ ಸಂದೇಶ ಸಾಮಾಜಿಕ ಸಂದೇಶ ಬೊಕ್ಕ ಸಾಂಸಾರಿಕವಾದ ಭಾರಿ ಅಡ್ಡೆ ಸೂಪರ್ ಹಿಟ್ ನಾಟಕ నేను ఏపల తోలి కృష్ణాజీ మంజేశ్వర మేರೆಗೆ ಭಾರಿ ಅಡ್ಡೆ ಪುದೆ ನಾ ಪಾತೆರ. ಜೈ ಬಜರಂಗ ಬಲಿ ಭಾರಿ ಶೋಕದ ಒಂಜಿ ನಾಟಕ ಅವು ನಾಟಕ ಎಂಚಂದ ಪನೀರ್ನೇ ಅಂಚಿನ ಒಂಜಿ ನಾಟಕ ಏವಂಡ ಭಕ್ತಿ ಪ್ರಧಾನವಾಯಿನಂಚಿನ ಒಂಜಿ ನಾಟಕ ಅಂಡಲ ಸಾಮಾಜಿಕವಾದ ಒಂಜಿ ಭಕ್ತಿ ಪ್ರಧಾನ ನಾಟಕ ಎಂಚ ಕೊನೋಲಿ ಬಂಡದು ಈ ಐಸಿರಿ ತಂಡದ ಕಲಾವಿದರು ತೋಚ್ಬೇಕು ಪ್ರತಿ ಒಂಜಿ ಆರ್ಟಿಸ್ಟ್ಲ ಭಾರಿ ಶೋಕಡು ಭಾರಿ ಪೊರ್ಲುಡು ಆ್ಯಕ್ಟ್ ಮಲ್ದಿರು ಉಳ್ದಿನ ಅಲ್ತರ ಲಕ್ಕೆರೆ ಮನಸ್ಸು ಬರ್ಪುಜಿ ಪ್ರತಿ ಒಂಜಿ ಕ್ಷಣಕ್ಲ ನನ್ನದಾದಾಪುನ ಮಣ್ಪಿನ ಒಂಜಿ ಎಂಕ್ಲಿಗೆ ಉಲಾಯಿರದು ಒಂಜಿ ತುಡಿತ ಅಂಚನೆ ಆಯ್ತಾ ಎಂಡಿಂಗ್ ಅಂತೂ ಅದ್ಭುತವಾದ ಮೂಡಿದು ಒಯ್ದಿನ ಪ್ರತಿ ಒಂಜಿ ಕಲಾವಿದರ್ಲ ಆಯ್ತಾ ಆ ಪಿರವದ ಒಂಜಿ ಆ ಪರದದ ಮಿತ್ತು ಮೂಡಿದು ಬರ್ದಿನ ದೃಶ್ಯಗಳು ಪೂರ ನಮ್ಮನ್ನು ಬೇತನೇ ಒಂಜಿ ಲೋಕಗೂ ಕೊನಕೊಂಡು ಭಾರಿ ಶೋಕದ ಒಂಜಿ ನಾಟಕ ಇಂಚಿನ ಒಂಜಿ ನಾಟಕ ನನ್ಲಾತ್ ಬರೋಡು ಇಂಚ ಕಲಾವಿದರು ಪ್ರತಿವರಿಲ್ಲ ಅಕ್ಕಲ್ನ ಶಕ್ತಿ ಮೀರಿದ ಅಭಿನಯ ಮಾಡಿದೇರು ಒಂದು ರೆಕಾರ್ಡೆಡ್ ನಾಟಕ ಅಂಡಲ ಓಲ್ಪಲ ಒಂಜಿ ಅಕ್ಕಲ್ನ ಪಾತೆರಗು ನಮ್ಮ ಅಭಿನಯ ಮಲ್ಪನಾಗ ಅವಡು ಆ ಪಾತೆರ ಕೊರ್ಪಿನ ಶೈಲಿ ಅವಡು ಒಲ್ಪಲ ಒಂಜಿ ಅವು ರೆಕಾರ್ಡೆಡ್ ನಾಟಕ ಅಂತ ಗೊತ್ತಾಗ್ಬಿಡಿ ಪ್ರತಿ ಒರಿಲ ಆತ್ ಪೊರ್ಲುಡು ಮಲ್ತದೇರೆ ಈ ನಾಟಕ ಖಂಡಿತವಾದ ಒಂದು ಎಡ್ಡೆ ಪ್ರದರ್ಶನ ಬರ್ಕೊಂಡು ಪ್ರತಿ ಒಂಜಿ ಕಡೆ ಗೊಬ್ಬೊಡಾಯನ ನಾಟಕ ಒಂಜಿ ಹಿಂದುತ್ವನ ಒಂಜಿ ಸಾರು ನಂಚಿನ ಒಂಜಿ ಆ ಭಗವಾನ್ ಬಜರಂಗ ಬಲಿನ ಒಂಜಿ ಕಾರಣಿಕ ತೋಜಾವನಂಚಿನ ಒಂಜಿ ನಾಟಕ ಭಾರಿ ಶೋಕದ ನಾಟಕ ನೀನು ಮಾತಿರ್ಲ ತೂಡು ಇತ್ತದ ಪ್ರಸಕ್ತ ವಿದ್ಯಮಾನಗೂ ಬೋಡುತ್ತಿನಂಚಿನ ಒಂಜಿ ಟಾಪಿಕ್ನಿಗೆ ತೊಂದು ಅತ್ಯದ್ಭುತವಾದ ನಾ ಬಹುತೋ ನಾ ಭವಿಷ್ಯತಿ ಬರ್ರಯಾವು ಅಂಡ ಇದಮುಟ್ಟ ತೂತಿನಟ್ಟು ಒಂಜಿ ಅತ್ಯುತ್ತಮವಾದಂಚಿನ ನಾಟಕ ನಾವು ಮಾತಿರ್ಲ ತೂಡು 100, 200, 500 ಮಿತ್ತು ಪ್ರದರ್ಶನ ಆಪಿನಂಚಿನ ಒಂಜಿ ಕಾಲ ಈ ಪ್ರದರ್ಶನಕ್ಕೆ ಬರಡು ಬಂದು ಮನ್ಪೆ ನಾಟಕ ಇನಿ ಶಿವಾಜಿ ಆಯಿ ಬುಕ್ಕ ನಮ್ಮ ತುಳುನಾಡು ಒಂಜಿ ಹಿಂದುತ್ವನು ಒರಿಪಪ್ನ ಅಲ್ಪ ನಮ್ಮ ಹಿಂದುಲು ದಾಯಿಗೋಗ್ಸರಿ ನೀವು ಹೋರಾಡೊಂದುಳ್ಳೇರು ಪನ್ಪುನಗೆ ಪ್ರತಿ ಒಂಜಿ ಹಿಂದುಲೇನ ರಕ್ತದಾನ ಮುಲ್ಪ ಆತನು ನಮ್ಮ ದೇಶೋಟು ಅವೇನು ಒಂಜಿ ತೋಜ್ಪದೇರು ಬಾರಿ ಪೊರ್ಲೋಟು ಮಸ್ತ್ ಒಂಜಿ ಅದ್ಭುತವಾದ ಬರ್ತಾರೆ ನಿಜವಾದ ಏನು ಎತ್ತು ತೆಳ್ತಿದ್ದೇನಾ ಆತೆ ಬುಲ್ತಿದೆಲ್ಲ ಸೊ ಆತೊಂಜಿ ಅದ್ಭುತವಾದ ಮಲ್ತಿದ್ದಾರೆ ಈ ನಾಟಕ ಖಂಡಿತವಾದ 100 ಸೈನಾದ್ ಬೇಗ ಹಾಕೊಂಡು ನಮ್ಮ ತುಳುನಾಡದಾಗಲು ಆತೆ ಅಂತಂದ್ರೆ ನಮ್ಮ ಹಿಂದೂ ಪ್ರತಿವರಿಲ್ಲ ಈ ನಾಟಕ ತೂವೋಡು ಜೈ ತುಳುನಾಡು ಸೊಲ್ಮೇಲೆ ಫ್ಯಾಂಟಾಸ್ಟಿಕ್ ತುಂಬ ಚೆನ್ನಾಗಿದೆ ಮನೋಜ್ಞವಾಗಿ ಅಭಿನಂದನೆಗಳು ಎಲ್ಲರಿಗೂ ಎಲ್ಲ ಕಲಾವಿದರಿಗೂ ತುಂಬ ಚೆಂದ ಆಗಿದೆ ಬಾರಿ ಎಡ್ಡೆ ಇತ್ತಂಡು ಈತ ಪ್ರಸ್ತುತ ಸಮಾಜಡ್ ನಮ್ಮ ಧರ್ಮದ ಮಿತ್ತು ದಾದ ಮಾತ ಒಂದುಂಡು ಅವನ ರಕ್ಷಣೆ ಮನ್ಪೇರೆ ನಮ್ಮ ಬಜರಂಗ ದಳದಾಕಲು ದಾದ ಮಾತ ತ್ಯಾಗ ಮಂತೊಂದುಲ್ಲೇರು ಅವನೊಂಜು ಬಾರಿ ಎಡ್ಡೆಡು ಬಡ ಮಾತೆರೆಗ್ಲ ಗೊತ್ತಾಪಿಲಕ ತುಪ್ಪಾಯಿರು ಮಸ್ತ್ ಖುಷಿ ಆಂಡ್ ನೆಟ್ ಕೆಲವು ನಮಗೆ ವಿಷಯ ತಿಕ್ಕಂಡು ಬಣ್ಣ ನಮ್ಮ ಈ ದೇಶದ ಆಪುನ ಪರಿಸ್ಥಿತಿ ನಮ್ಮ ಹಿಂದೂ ಧರ್ಮದ ಆಪುನ ಪರಿಸ್ಥಿತಿ ನಮ್ಮ ಧರ್ಮ ಒರಿಪೋನ ಯುವ ಜವನೇರಿಗೆ ಒಂದು ಎಡ್ಡೆ ಸಂದೇಶ ಕೊಡ್ತೀರಿ ನನ್ನಲ್ಲ ದುಂಬಾತು ನನ್ನ ಎಡ್ಡೆ ನಡಪಾಡು ಸಂಘ ಒಂದು ನಾಟಕ ಎಡ್ಡೆ ಕೂಡು ಬರೋದು ಬಾರಿ ಪುರ್ಲುದ ಒಂಜಿ ಪೊರ್ತುನು ಇನ್ನು ಬೈಯಾಡು ಕರ್ತನಮ್ಮ ಇನ್ನು ಕೃಷ್ಣನ ಸಾರಥ್ಯ ನಡೆತಿನ ಬಾರಿ ಪೊರ್ಲುದ ಒಂಜಿ ನಾಟಕ ಅವು ಜೈ ಬಜರಂಗ ಬಲಿ ಯಾನು ಕತೆ ಸುರುಡ್ದು ಕತೆ ಕಡೆ ಮುಟ್ಟಲ್ಲ ಯಾನು ಎನ್ನೊಂದು ತಿನಿ ರಾಮನಗರ ಒಂಜಿ ದೇವಸ್ಥಾನ ತೂಗೋಡು ಬಂದು ರಾಮನಗರದ ದೇವಸ್ಥಾನ ಒಂಜಿ ಕೊರ್ತುವರಿಂದಾಂಡ ಆಯ್ತ ಚಾರ್ಮೆ ಬೊಕ್ಕಲ ಬದಲಾತು ಕಡೆ ಕೊಂಚ ದೇವಸ್ಥಾನ ಉದಿತು ಬತ್ತರಿಂದಾಂಡ ಐತಾತ್ ಮಲ್ಲ ಪುಣ್ಯದ ಕಾರ್ಯ ಬೊಕ್ಕೊಂಜಿ ಪದ ಅನ್ಪೆ ಜಿ ಕೃಷ್ಣ ಮಂಜೇಶ್ವರ ಅರ್ನ ಕಲ್ಪನೆ ಅದ್ಭುತವಾಯಿನ ಕಲ್ಪನೆ ಬಜರಂಗ ದಳದ ಜವನೇರು ಆ ರೀತಿ ಉಪ್ಪೋಡು ಅಕ್ಲು ಹೆಂಚಿನ ಕಷ್ಟ ಅವನ ಇಡೀ ದೇಶಕ್ಕೂ ತುಪ್ಪಾದ ಕೊರ್ನೆಕ್ ವಿಶ್ವ ಹಿಂದೂ ಪರಿಷತ್ ಪರವಾದ ಆ ಟೀಮಿಗೂ ಅಭಿನಂದನೆ ಸಲ್ಲಿಸವ ಬಾರಿ ಪೊರ್ಲುದ ನಾಟಕ ಇಡೀ ನಾಟಕ ಓಲ್ಲ ಸುರುಡ್ದು ಲಾಸ್ಟ್ ಮುಟ್ಟ ಬೋರ್ ಆತು ಜನಕ್ಲಿಗೆ ಬಾರಿ ಪೊರ್ಲುದ ಸಂದೇಶ ಕೊಡ್ತೇವೆ ಈ ಸಮಾಜ ಹಿಂದೂ ಸಮಾಜ ನನ್ನ ಮಿತ್ತಗೂ ಆ ರೀತಿ ಉಪ್ಪೋಡು ಹೆಂಚಿನ ದೃಢ ನಿರ್ಧಾರ ತೆಪ್ಪೋಡು ಅತನ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳಕ್ಕೆ ಮನಪನ ಕೆಲಸ ಹೆಂಚಿನ ಅಂದು ಲೋಕಕ್ಕೆ ತೆರಿಪಾದ ಕೊರನಿಗಳ ಶಾರದಾ ಆರ್ಟ್ಸ್ ಟೀಮಿಗೂ ವಿಶ್ವ ಹಿಂದೂ ಪರಿಷತ್ ಪರವಾದ ಅಭಿನಂದನೆಗಳು ತುಳು ನಾಟಕ ರಂಗಭೂಮಿ ಎತ್ತರದ ಮಟ್ಟಕ್ಕೂ ಪೋತುಣು ಪನ್ಪಿನಕ್ಕೆ ಈ ನಾಟಕನೇ ಉದಾಹರಣೆ ನಾಟಕದ ರಚನೆ ಆವಡು ತಾಂತ್ರಿಕ ವರ್ಗಡ ಆವಡು ಅಭಿನಯ ಆವಡು ಮಸ್ತ್ ಎಡ್ಡೆ ಉಂಡು
ಇತ್ತದ ಪ್ರತಿಯೊಂದು ಇತ್ತುಡು ನಾಟಕಲು ಒಂಜೊಡ್ದೊಂಜಿ ಎಡ್ಡೆ ನಾಟಕ ಆವೊಂದುಂಡು ನೆಟ್ ಇತ್ತದ ಟೆಕ್ನಾಲಜಿನ ರಂಗಭೂಮಿಗೆ ಎಂಚ ಬಳಸುವಲ್ಲಿ ಒಂದು ತೋಜಾದೇರು ಮಾತೆರ್ನಲ್ಲ ನಾಟಕ ಅಭಿನಯ ಎಡ್ಡೆ ಆತಂಡು ನಾಟಕಲ ಎಡ್ಡೆ ಆತಂಡು ಒಂಜಿ ತುಳು ರಂಗಭೂಮಿಡು ಒಂಜಿ ವಿನೂತನ ಪ್ರಯತ್ನ ಅಂತ ಬರಲಿ ಈ ಥರ ಒಂಜಿ ಎಲ್ಇಡಿದ ಒಂಜಿ ವಾಲ್ ಪಾಡ್ದು ಆ ಸೀನಿಗೆ ತಕ್ಕ ವಾಲಡ್ ಬರ್ಪನ ಪಿಕ್ಚರ್ಸ್ಗೆ ಪೂರ ಒಂಜಿ ಭಾರಿ ಒಂಜಿ ಪೊರ್ಲು ರೀತಿ ಮಲ್ತಿದ್ದೇವೆ. ಖಂಡಿತವಾದ ಒಂದು 500 ಪ್ರದರ್ಶನ ಜಾಸ್ತಿ 1000 ಮುಟ್ಟ ಪೋಡದು ಏನು ದೇವರ ಬೇಡುವೆ ಭಾರಿ ಶೋಕದ ನಾಟಕ ಒಂದು ನೇರ್ಲ ಮಿಸ್ ಮಲ್ಪೊಡ್ಚಿ ತೂಲೆ ಎಲ್ಲಂಜಿ 22 ತಾರೀಕಿಗೆ ಬೆಳ್ತಂಗಡಿ ದೋಸೆ ಹಬ್ಬದ ಪರವಾದ ಈ ನಾಟಕ ಬೈಯಾಡು ಬೆಳ್ತಂಗಡಿ ಶೋ ಅವರುಂಡು ಮಾತ್ರ ರೌಲ್ಲ ಬತ್ತಿ ನಾಟಕ ತೋದು ಹೋಗ್ಲಿಕ್ಕೆ ಪ್ರೋತ್ಸಾಹ ಮಲ್ಪೊಡ್ದು ವಿನಂತಿ. ಥ್ಯಾಂಕ್ ಯು. ಬಹುಶಃ ಈ ದೇಶಡ್ ದಾದನ ಮೈನೆ ಸಮಸ್ಯೆ ಉಂಡು ಐನೊಂಜಿ ನಾಟಕದ ರೂಪಡಿನಿ ಈ ಜೈ ಬಜರಂಗ ಬಲಿ ತೊಚ್ಪದೇರು ಇನಿ ಹಿಂದೂ ಧರ್ಮದ ಮಿತ್ತಾಪುನಂಚಿನ ಬೇತೆ ಬೇತೆ ರೀತಿಯ ದಬ್ಬಾಳಿಕೆ ಐತ ಜೊತೆಗೆ ನಮ್ಮ ದೇಶಡ್ ವಾರೀತಿ ಭಯೋತ್ಪಾದಕರು ವಾರೀತಿಡು ಒಂಜಿ ಸಮಾಜನ ಟಾರ್ಗೆಟ್ ಮಂತದ್ದು ಎಂಚಿನ ಪೂರ ಮಂತೊಂದುಲ್ಲೇರು. ಬಹುಶಃ ಐನೊಂಜಿ ನಾಟಕದ ರೀತಿಡು ಐನೊಂಜಿ ಸಾಮಾಜಿಕ ಐಕೊಂಜಿ ಕತೆ ಕೊರ್ದು ಇನ್ನೇನು ತೊಚ್ಪವನಂಚಿನ ಅದೇನು ಮಂತಿದೇರು ಪ್ರತಿಯೊರಿಯೆಲ್ಲ ಐಟ್ ಏರು ಪೂರ ಆ್ಯಕ್ಟ್ ಮಂತೇರು ಭಾರಿ ಶೋಕುಡು ಇನ್ನು ಆ್ಯಕ್ಟ್ ಮಂತಿದ್ದೇರು. ಎಂಕ್ಲು ಇತ್ತೆ ಉದಾಹರಣೆ ಎಂಕ್ಲು ಸಂಘಟನೆ ಸಹಜವಾದ ಕರೆಯ 20 ವರ್ಷ ದಾದಾಪುರ ಎಂಕ್ಲು ತೂತ ಸಮಾಜದ ನಡುಟು ಪ್ರತಿಯೊಂಜಿ ಇನಿ ನಾಟಕದ ತೊಚ್ಪಾಯದಂಚಿನ ಆ ಪ್ರತಿಯೊಂಜೆಲ್ಲ ಇನಿ ತೊಚ್ಪದೇರು. ಬಹುಶಃ ಈ ಕೇವಲ ಯಾನ್ ಪನ್ಪುನ ಈ ನಾಟಕ ಕೇವಲ ಹಿಂದುಲು ಮಾತ್ರ ಹಿಂದುಲ್ನೊಟ್ಟಿಗೆ ಪೂರೆಲ್ಲ ತೋಡು ದಯಪಂಡಾಗ ಇನಿ ದಾದಾಪುರ ಕಾರಣಗೋಸ್ಕರ ಈ ದೇಶಡು ಪುಡಪುನಂಚಿನ ಒಂಜಿ ವಾತಾವರಣ ಉಂಡು ನಮ್ಮನ್ನು ಬೇತೆ ಬೇತೆ ರೀತಿದ ಅಮಿಷನು ಕೊರ್ದು ಇನ್ನು ದಾದಾಪುರ ಮನ್ಪೇರು ಐನು ತೊಚ್ಪದೇರು ಕುಡೊಂಜಿ ಯುವ ಜನತೆ ಉದಾಹರಣೆಗೆ ಡ್ರಗ್ಸ್ ದೆತ್ತೊಂಡ ನಮ್ಮ ಈ ಯುವ ಜನತೆ ಜೋಕುಲು ಪಂಜೋಕುಲು ಆಂಜೋಕುಲು ಆ ರೀತಿ ಬಲಿಯಾಪೇರು ಪನ್ಪುಲೆಲ್ಲ ಐಲ್ಲ ಒಂಜಿ ಭಾರಿ ಪೊರ್ಲುದ ಒಂಜಿ ಸಂದೇಶನು ಕೊಡ್ತೇನೆ. ಅಡ್ನ ಕಡೆಯಕ್ಕೆ ಸಂದೇಶ ಆಂಜನೇಯನ ಸೊ ಅರ್ಣ ಭಕ್ತಿ ಆರಾಧನೆ ಮಂತುಂಡ ವಾ ರೀತಿದ ಐತ ಪ್ರತಿಫಲ ತಿಕ್ಕುನ ಪನ್ಪುನಂಚಿನ ನಮ್ಮ ಸನಾತನವಾಯಿನಂಚಿನ ಧರ್ಮ ನಮ್ಮ ನಂಬಿಕೆ ಸಂಪ್ರದಾಯದ ಆದೊಂಡ ಐ ನಮ್ಮುಂಡ ವಾ ರೀತಿ ಐಕ್ ತಿಕ್ಕುಣು ಪನ್ಪುನಂಚಿನ ಈ ನಾಟಕದ ಮುಖಾಂತರ ಭಾರಿ ಪೊರ್ಲು ತೊಚ್ಪದೇರು ಜನಕಲು ಪೂರೆರ್ಲ ವಿನಂತಿ ಮಂತೊಂದುಲ್ಲೆ ಇಡೀ ನಮ್ಮ ಕರಾವಳಿದ ಏರೇರು ಹಿಂದುಲುಲ್ಲೇರು ಒಂಜಿ ಸಲ ಬರ್ತದೆ ಈ ನಾಟಕನ ತೂಲೆ ವಾ ರೀತಿಡು ನಮ್ಮ ಬೇತೆ ಬೇತೆ ರೀತಿಯ ಚಲನಚಿತ್ರ ಬನ್ನಾಗ ತುಳು ಚಿತ್ರ ಬನ್ನ ಪೋದು ತೂಪ ಅವೇ ರೀತಿಡು ಈ ನಾಟಕಲ್ಲ ಪ್ರತಿಯೊರಿಯಲ್ಲ ಮತ್ತು ತೂದು ಅರ್ಥ ಮನ್ಪೊಡು ಸಮಾಜಡ್ ಒಂಜಿ ಪರಿವರ್ತನೆ ಮನ್ಪೆರೆ ಜಾಗೃತಿ ಆಯರೆ ಈ ನಾಟಕ ಒಂಜಿ ಕಾರಣ ಅಂದು ಆ ಒಂದು ಪನ್ಪುನೆಲ್ಲ ಈ ಸಂದರ್ಭಡ್ ಏನು ಪನೊಂದು ಈ ನಾಟಕಗೆ ವಿಶ್ವ ಹಿಂದೂ ಪರಿಷತ್ ಪರವಾದ ಸಂಪೂರ್ಣವಾಯಿನ ಬೆಂಬಲ ಸಂಪೂರ್ಣವಾಯಿನ ಸಹಕಾರ ಪ್ರೋತ್ಸಾಹವೆಲ್ಲ ಎಂಕ್ಲ ಕಡೆ ಹಿಡಿದು ಕೊರ್ರೆ ಎಂಕ್ಲು ಪ್ರಯತ್ನ ಮಲ್ಪ. ಜೈ ಬಜರಂಗಿ ನಾಟಕ ಭಾರಿ ಅತ್ಯುತ್ತಮವಾಗಿ ಮೂಡಿ ಬಂದಿದೆ. ಇದೊಂದು ನಾಟಕ ಅಂತ ಹೇಳಲಿಕ್ಕೆ ಆಗೋದಿಲ್ಲ, ಒಂದು ನಿಜ ಸಂಗತಿಯನ್ನು ಒಂದು ಜನರಿಗೆ ತೋರಿಸಿದ ರೀತಿಯಲ್ಲಿ ಉಂಟು. ಇದೊಂದು ನೀತಿ ಆಧಾರಿತ ನಾಟಕ ಹೇಳ್ಬೋದು. ಯಾಕೆಂದರೆ ಇದೊಂದು ಈ ನಾಟಕದಲ್ಲಿ ಏನು ತೋರಿಸಿದ್ದಾರೆ ಅದ್ಯಾವುದು ಸೃಷ್ಟಿ ಮಾಡಿರುವಂಥದ್ದಲ್ಲ, ಇದು ನಿಜ ಘಟನೆಯನ್ನು ಒಂದು ಒಳ್ಳೆ ರೀತಿಯಲ್ಲಿ ಜನರಿಗೆ ಮನದಟ್ಟು ಮಾಡಿಸಲಿಕ್ಕೆ ಅಂತೇಳಿ ಮಾಡಿರುವಂತಹ ನಾಟಕ. ಈ ಶಾರದಾ ಆರ್ಟ್ಸ್ ಐಸಿರಿ ತಂಡದಿಂದ ಮೂಡಿ ಬಂದಿರುವಂತಹ ಈ ಜೈ ಬಜರಂಗಿ ನಾಟಕ ಎಲ್ಲರೂ ನೋಡಬೇಕು. ಯಾಕೆಂದರೆ ಇದು ಇವತ್ತು 9ನೇ ಪ್ರದರ್ಶನ ಆಗಿದೆ. ಇದು ಇನ್ನಷ್ಟು ಪ್ರದರ್ಶನ ಕಾಣಲಿ. ಇದನ್ನು ಇವತ್ತು ಒಮ್ಮೆ ನೋಡಿದವರು ಇನ್ನೊಂದು 10 ಜನರಿಗೆ ಹೇಳಲಿ, ಆ ಒಂದು ತಂಡವನ್ನು ಪ್ರೋತ್ಸಾಹಿಸಿ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಈ ಒಂದು ನಾಟಕವನ್ನು ನೋಡಲಿಕ್ಕೆ ನನಗೊಂದು ಅವಕಾಶವನ್ನು ಕೊಟ್ಟಿದ್ದರು ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು. ಇದರಿಂದ ಆಯೋಜನೆ ಮಾಡಿ ಈ ಒಂದು ನಾಟಕವನ್ನು ಇಲ್ಲಿ ಮಂಗಳೂರಲ್ಲಿ ಆಯೋಜನೆ ಮಾಡಿದರು. ಇದೇ ನಮಗೊಂದು ಅವಕಾಶ ಈ ಒಂದು ನಾಟಕವನ್ನು ನೋಡಲಿಕ್ಕೆ. ಎಲ್ರಿಗೂ ಈ ಒಂದು ಶಾರದಾ ಕಲಾ ಆರ್ಟ್ಸ್ ತಂಡಕ್ಕೂ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ತಂಡಕ್ಕೂ ನಾವು ಧನ್ಯವಾದವನ್ನು ಹೇಳ್ತೇವೆ. ನಾಟಕ ತುಂಬ ಅದ್ಭುತವಾಗಿತ್ತು. ಹೇಳಲಿಕ್ಕೆ ಹೋದರೆ ಭಯೋತ್ಪಾದಕೀಯ ಕೃತ್ಯಗಳು ಯಾವ ರೀತಿ ನಡೀತಾ ಇದೆ, ನೈಜ ಘಟನೆಗಳನ್ನು ತೋರಿಸುವಂಥ ಪ್ರಯತ್ನ ಆಗಿದೆ. ಹಾಗೆ ನಮ್ಮ ಹಿಂದೂ ಕಾರ್ಯಕರ್ತರನ್ನು ಅದೊಂದು ಹತ್ಯೆ ಮಾಡಿದಾಗ, ಭಯೋತ್ಪಾದಕರು ಹತ್ಯೆ ಮಾಡಿದಾಗ ಇಡೀ ಸ್ತಬ್ಧ ಆಗಿತ್ತು. ಏನು ನಮ್ಮ ಕಣ್ಣೆದುರೇ ನಮ್ಮ ಬಲಿಯಾದ ಹಿಂದೂ ಕಾರ್ಯಕರ್ತರ ಎದುರು ಕಣ್ಣೆದುರಿಗೆ ಬಂದರು. ಶಾರದಾ ಏನು ಕಲಾ ತಂಡ ನಿಜವಾಗೂ ಧೈರ್ಯ ಮಾಡಿದೆ ಅಂತ ಹೇಳ್ಬೋದು. ನಿಜವಾದ ಕಥೆಯನ್ನು ತೋರಿಸ್ಬೇಕಿದ್ರೆ ಒಂದು ಧೈರ್ಯ ಮಾಡಿದ್ದಾರೆ.
ಏನು ಕರಾವಳಿಯಲ್ಲಿ ನಡೆತಕ್ಕಂಥ ಘಟನೆಗಳಿರ್ಬೋದು, ಅದನ್ನು ನೈಜವಾಗಿ ಮಂದಿರ ಕಟ್ಟಲಿಕ್ಕೆ, ಆ ಮಂದಿರ ಕಟ್ಟುವ ಬರದಲ್ಲಿ ಆ ಹಿಂದೂ ಕಾರ್ಯಕರ್ತನ ಬಲಿದಾನ ತುಂಬ ಚೆನ್ನಾಗಿತ್ತು. ಖಂಡಿತವಾಗಿ ಇದಕ್ಕೆ ಎಲ್ಲರೂ ಕೂಡ ಪ್ರೋತ್ಸಾಹ ಮಾಡಲೇಬೇಕು. ನಾನು ರಿಕ್ವೆಸ್ಟ್ ಮಾಡಿದ್ದೇನೆ, ಕನ್ನಡ ವರ್ಷನ್ ಕೂಡ ಬೇಕು, ಕನ್ನಡದಲ್ಲಿ ಕೂಡ ಬೇಕು. ಬರೀ ಕರಾವಳಿ ಮಾತ್ರ ಅಲ್ಲ, ಇಡೀ ಕರ್ನಾಟಕದ ಜನತೆ ನೋಡಬೇಕು ಇಂತಹ ಅದ್ಭುತವಾದ ನಾಟಕ. ತುಂಬ ಖುಷಿಯಾಯಿತು. ಧನ್ಯವಾದ. ಭಾರಿ ಪೊರ್ಲಾಂಡಿ ಯಾನು ನಾಟಕ ತೂದು 2-3 ಸಾರಿ ಕನ್ನಡ ನೀರು ಬರ್ತಂಡು ಅಂಚಿಂಚು ತೂನಾಗ ಮಾತೆಲ್ಲ ಬುಲ್ತದೆ ಪಂಡ ಎಂಕ್ಲ ಸಂಘಟನೆ ಪೂರ ಇಡಾನೆ ಬೆನ್ಪುನಾಕಲೆ ಅಪ್ಪಾಗ ತೂನಾಗ ನೈಜತೆಗೆ ಬಾರಿ ಕೈತಲ್ ಅಂಚಾದ ಎಂಕ್ಲೆಗೆ ಬಾರಿ ಅವು ಪ್ರತಿವರಿ ತೂವಡಾಯಿನ ನಾಟಕ ಬಾರಿ ಲಾಯ್ಕ್ ಆಗ್ತದೆ ಎಡ್ಡೆ ಆಯ್ತು. ಐಸಿರಿ ತಂಡದ ಒಂಜಿ ವಿಭಿನ್ನ ಒಂಜಿ ಪ್ರಯೋಗ ಮಲ್ತೇರು ಧರ್ಮದ ಬಗ್ಗೆ, ಧರ್ಮ ರಕ್ಷಣದ ಬಗ್ಗೆ ಎಡ್ಡೆ ಒಂಜಿ ಮಾಹಿತಿ ಕೊರಿಯರು. ಖಂಡಿತವಾದ ಇಂಚಿನ ಒಂಜಿ ಹೊಸ ವಿಭಿನ್ನ ರೀತಿದ ಒಂಜಿ ನಾಟಕ ಪೂರ ಬರೋಡು ಬೇತೆ ಬೇತೆ ತಂಡ ಹೊಡ್ತಲ್ಲ ಮಸ್ತ್ ಖುಷಿ ಅಂಡಿ ಎಂಕ ನಾಟಕದ್ದು ಮಾತೇರಲ್ಲ ಅಭಿನಯ ಎಡ್ಡೆ ಇತ್ತಂಡು ಎಡ್ಡೆ ಒಂಜಿ ಪ್ರಯೋಗ ಕೊರಿಯರಿ ಇನ್ ಟೌನ್ ಹಾಲ್ಡ್ ಮಸ್ತ್ ಹೌಸ್ಫುಲ್ ಇತ್ತಂಡು ನಾಟಕದ್ದು ಮಾತೇರೆಲ್ಲ ಖುಷಿ ಅಂಡಿ ಎಂಕಲ ಮಸ್ತ್ ಖುಷಿ ಅಂಡು ಮಾತೇರಲ್ಲ ಈ ನಾಟಕ ಖಂಡಿತವಾದಲ್ಲ ತೂವೋಡು ಎಂದಟ್ಟು ಎಡ್ಡೆ ಧರ್ಮದ ಬಗ್ಗೆ ಮಾಹಿತಿ ಉಂಡು, ಧರ್ಮದ ಬಗ್ಗೆ ಜಾಗೃತಿ ಉಂಡು, ಎಡ್ಡೆ ವಿಷಯಗಳನ್ನು ಪೂರ ತೆರಿಪಾತೇರು. ಭಾರಿ ಶೋಕದ ನಾಟಕ. ಥ್ಯಾಂಕ್ಸ್ ಐಸಿರಿ ಟೀಮ್ದ ಮಾತಾ ಕಲಾವಿದರಿಗೆಲ್ಲ. ಮಾರಿ ಶೋಕದ ನಾಟಕ. ನಮ್ಮ ತುಳುನಾಡು ಪರಶುರಾಮ ಷಷ್ಠಿಯಿಂದ ಬನ್ಪ. ಈ ಪರಶುರಾಮ ಷಷ್ಠಿ ಹಿಡಿತೆ ನಾಟಕಪ್ಪು, ಸಿನಿಮಪ್ಪು, ಯಕ್ಷಗಾನಪ್ಪು ಬೇತೆ ಬೇತೆ ವಿಧ ಉಪ್ಪು ನಮ್ಮ ಭಾರತೋಡು ಮಾತ್ರ ಇಡೀ ವರ್ಲ್ಡ್ ಡೇ ಇತ್ತ ನಮ್ಮ ತುಳುನಾಡು ಪುದರ್ ಬನ್ನೊಂದುಂಡು. ಈ ನಾಟಕದ ನಂಗೆ ಜಿಮ್ಮ ಆಪುಂಡು ಜಿನಲ ಮಸ್ತ್ ನಾಟಕಗಳು ಈ ಕಾನ್ಸೆಪ್ಟ್ ಬರೋದುಂಡು ನಮ್ಮ ಪಿಕ್ಚರ್ ಆದ್ಬಿಟ್ಟು ನಾನು ಅಂಚಾದ ನಂಗೆ ಮಸ್ತ್ ಹೆಮ್ಮೆ ಆವೊಂದುಂಡು. ಅವೇ ಭಾರಿ ಶೋಕದ ನಾಟಕ, ಅರ್ಥ ಉಂಡು, ಪ್ರತಿಯೊಂದು ವಿಷಯ ನೈಜ ಘಟನೆ ದೆತ್ತೊಂದು ಮೂಲ ನಡಪುನ ಇತ್ತದ ಜನ್ರೇಷನ್ಗೆ ಬೋರ್ತಿನ ನಾಟಕ ಕೊಡ್ತೇವೆ. ಧನ್ಯವಾದ. ಸುಲ್ಕ ನಮಸ್ಕಾರ. ಮಾತಾಡಲಿಲ್ಲ ಡ್ರಾಮಾ ಭಾರಿ ಶೋಕವಾಯ್ತು. ನಮ್ಮ ಇತ್ತದ ನಮ್ಮ ಯಂಗ್ ಜನ್ರೇಷನ್ಗೆ ಎಂಚಿನ ಬೋಡು ಅವಿನೇ ಕೊಡ್ತೇವೆ. ಅವು ಒಂದೇನು ಕೊರ್ರೆಗಳ ಮಸ್ತ್ ಧೈರ್ಯ ಬೋಡು ದಯಪಂಡು ದಂಡ ಇಟ್ಟು ಮಸ್ತ್ ಈತ ಆಪಿನ ಘಟನೆಗಳು ಅವನು ತೂನಾಗ ನಮ್ಮ ಕಣ್ಣೆದುಡು ಆಯ್ನನೇ ವಿಚಾರಲು ಈತ ಆವೊಂದಿಪ್ಪನ ವಿಚಾರಲು ಬತ್ತಿಲಕ್ಕ ಆಪಣು ಮಸ್ತ್ ಖುಷಿ ಅಂಡು. ಈ ಟೀಮಿಗೂ ಮಾತೆಲ್ಲ ಸಪೋರ್ಟ್ ಮಾಡ್ಬೋದು. ಈ ನಾಟಕ 1,000 ಶೋ ಮಿತ್ತಬೋದು ದಯಪಂಡ ಒಂದು ನಮ್ಮ ನಾಟಕ, ನಮ್ಮ ಇಲ್ಲದ ನಾಟಕ, ಒಂದು ನಮ್ಮ ಹಿಂದುತ್ವದ ನಾಟಕ ಅಂಚಾದಿಪ್ಪನಾಗ 1,000 ಶೋದಲ್ಲ ಮಿತ್ತಬೋದು. ಮಹೋತ್ತರಗಳ ಗಂಟು ಆ್ಯಕ್ಟ್ ಮಲ್ದಿನ ಅಂಚಿನ ಕಲಾವಿದರನ್ನಾಗ್ಲಿಗೆ, ಮ್ಯೂಸಿಷಿಯನ್ನಾಗ್ಲಿಗೆ ಅಂಚನೆ ನಿಗುಲು ಮೀಡಿಯಾದಾಗಲು ನೆಕ್ ಸಪೋರ್ಟು ಮಸ್ತ್ ಬೋಡು ಇಂಚಿತ್ತಿನ ಡ್ರಾಮಲ್ಲೇ ಪೂರ ನಿಗಲು ಮೀಡಿಯಾದಾಗಲು ಮಹೋತ್ತರಿಗಳ ಬಜರಂಗಿ ಆಶೀರ್ವಾದ ಮಲ್ಪಾಡು ದೇವರು ಮಹೋತ್ತರಿಗಳ ಆಯುಷ್ ಆರೋಗ್ಯ ಕೊರಡು ಬಂದು ಅನ್ಕೇನು. ಜೈ ಶ್ರೀರಾಮ್. ಸೂಪರ್ ಡ್ರಾಮಾ. ಆ್ಯಕ್ಚುಲಿ ನಾನೊಂದು ಸೆಕೆಂಡ್ ಟೈಮ್ ತೂಪುನು ಒಂಜಿ ಎಂಚಿನ ಪನ್ಪೇರು ಒಂಜಿ ಹೊಸ ಪ್ರಯೋಗ ಪಂಡ ಒಂಜಿ ಸಮಾಜನ ಒಂಜಿ ನಿಜವಾದ ಒಂಜಿ ನಾಟಕ ಪಂಡ ಒಂಜಿನ ಸಮಾಜನ ತಿದ್ದುನಂಚಿನ ಬೇಲೆ ಮಲ್ಪಡು ಅನ್ಪೇರು. ಸೊ ನೆಟ್ ಒಂಜಿ ತೂಂಡ ನಮಗೆ ಗೊತ್ತಾಪು. ಸೊ ಐಸಿರಿ ಕಲಾವಿದರ ಒಂಜಿ ಅದ್ಭುತ ನಾಟಕ ಅನ್ಪನೋಲಿ ಈ ವರ್ಷದ ಪ್ರತಿ ಒಂಜಿ ಸೀನ್ಲ ನಮಕೊಂಜಿ ರೋಮಾಂಚನ ಆಪಿನಂಚಿನ ಒಂಜಿ ಇಫೆಕ್ಟ್ಸ್ ಕೊಡ್ತೇರು. ಸಿನಿಮಾ ತೂಪಿನ ಫೀಲ್ ಒಂಜಿ ಡ್ರಾಮಾಡು ಹೊಸತದು. ಸೊ ಮಾತೆರ್ಲ ಈ ಡ್ರಾಮಾನವರ ತೂಲೆ ಅಂಚನೆ ಗೊಬ್ಬೆರೆಗೆ ಅವಕಾಶ ಮಂತು ಕೊರಲೆ ಐಸಿರಿ ತಂಡದ ಈ ವರ್ಷದ ಜೈ ಬಜರಂಗಿ ನಾಟಕ ನಿಜವಾದ್ಲ ಸೂಪರ್ ಉಂಡು. ಮಾತೆರ್ಲ ಗೊಬ್ಬವನಂಚಿನ ನಾಟಕ ಎಡ್ಡೆ ನಾಟಕ. ಎಸ್ ಒಂದು ಇನಿ ಕುಡ್ಲದ ಟೌನ್ ಹಾಲ್ಡ್ ಜೈ ಬಜರಂಗ ಬಲಿ ಪನ್ಪುನ ನಾಟಕದ ಕುಡ್ಲದ ಪುರಭವನದ ಪ್ರಥಮ ಪ್ರದರ್ಶನ ನಡತಂಡು. ತೂಯಿನಂಚಿನ ವೀಕ್ಷಕರ್ನಕುಲು ಭಾರಿ ರೋಮಾಂಚನ ಏರು ಯಾನ್ ನಾಟಕನ ಗೊತ್ತು ಲೆತ್ತೆ ಒಂಜಾತು ಜನಕುಲು ಜೈ ಶ್ರೀರಾಮ ಅವಡು, ಜೈ ಹನುಮಾನ ಅವಡು, ಬೊಬ್ಬೆ ಪಾಡು ಅಂತೀರು, ವಿಜಿಲ್ ಪಾಡು ಅಂತೀರು. ತೂಯಿನಕುಲು ಮಾತಿರ್ಲೊಂಜಿ ಆತು ತ್ರಿಲ್ಲತಿರಂದು ಪನೊಲ್ಲಿ ಯಾಕಂದ್ರೆ ಎಕ್ಸ್ಪ್ರೆಷನ್ ಅಕುಲು ಪಂಡಿನ ಪಾತಿರಡವು ನಮಗೆ ಖಂಡಿತವಾದ ಗೊತ್ತಾಪುಂಡು. ಸೊ ನಿಕ್ನ ಊರುಡು ಈ ಡ್ರಾಮನು ಗೊಬ್ಬೋಡು ಬಂದಂಡ ತಿರ್ತೊಂಜಿ ನಂಬರ್ ಕೊರ್ತ ಡಿಸ್ಕ್ರಿಪ್ಷನ್ ಬರೋಂದುಂಡು ತೊಲೆ ಕೃಷ್ಣ ಮಂಜೇಶ್ವರ ಪಂಡದು ಆ ನಂಬರ್ಗೆ ಕಾಲ್ ಕೊರ್ಲೆ ನಿಕ್ನ ಊರುಡು ಈ ನಾಟಕನ ಬುಕ್ ಮನ್ಪಲೆ. ಒಂದೊಂಜಿ ಹಿಂದುತ್ವದ ಬಗ್ಗೆ ಒಪ್ಪುನಂಚಿನ ಒಂಜಿ ನಾಟಕ ತುಳು ಭಾಷೆಡಿತ್ತ ಉಂಡು ಅಂಚಾದ ನಾಟಕನ ಬುಕ್ ಮನ್ಪಣಿಕಿನ ಕೈತಾಲ್ದ ಪ್ರೋಗ್ರಾಮ್ ಲೇಗ್ ಓವೇ ಚೌತಿ ಗಾವಡ್, ಅಷ್ಟಮಿ ಗಾವಡ್, ದಸರಾ ಗಾವಡ್, ನೆಕ್ಸ್ಟ್ ಇಯರ್ಗಳಾದಿಪ್ಪಡು ಅಥವಾ ಈ ವರ್ಷಗಳಾದಿಪ್ಪಡು. ಸೊ ಒಂದು ಇನ್ನಿತ ವೀಡಿಯೋ ಆದಿತ್ತಂದ್ರೆ ವೀಡಿಯೋ ಇಷ್ಟ ಆದಿತ್ತು ವೀಡಿಯೋನ ಲೈಕ್ ಮನ್ಪಲೆ, ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ. ಯಾನ್ ನೆಕ್ಸ್ಟ್ ವೀಡಿಯೋಡು ಕುಡೊಂಜಿ ಕಲಾವಿದರನೊಟ್ಟಿಗೆ ನಾಕನ ಹೋಮ್ ಟೂರ ಸಂದರ್ಶನನ ಅತ್ತೆ ಇಂಚಿನ ರಿವ್ಯೂದ ಮುಖಾಂತರ ನಿಕ್ಲಿನ ಎದುರಿಗೆ ಬರೋದಕ್ಕೆ ನಮಸ್ಕಾರ. ಧನ್ಯವಾದ.